2022 ದಿನಾಂಕ 29/8/2022 ಮುಟ್ಟ ಚಾತುರ್ಮಾಸ ವೃತ್ತಾರಂಭ ನಮ್ಮ ಸ್ವಾಮೀಜಿನ ನಡಪೆರುಂಡು. ಆ ಕಾರ್ಯಕ್ರಮಕ್ಕೂ ನಮ್ಮ ಮಂಗಳೂರು ಮಂಡಲದ್ದು ನಮ್ಮ ಜಿಲ್ಲಾ ಮಟ್ಟಡು ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ತೊಂದುಲ್ಲೇರು ನಮ್ಮ ಬೆಳ್ತಂಗಡಿ ಶಾಸಕರೇಣ ಹರೀಶ್ ಪುಂಜೇರಿ ಅಂಚಾದ ನಮ್ಮ ಮಂಡಲದ್ದು ನಮ್ಮೊಂಜಿ ಪೂರ್ಣ ಪ್ರಮಾಣಡು ಒಂಜಿ ಸಶಕ್ತವಾಯಿನಂಚಿನ ಒಂಜಿ ತಂಡದೊಟ್ಟಿಗೆ ನಮ್ಮ ಕಾರ್ಯಕ್ರಮಕ್ಕೂ ಭಾಗವಹಿಸಿರೋಲ್ಲ. ಆ ದೃಷ್ಟಿಗೆ ಒಂಜಾತ ನಮ್ಮ ಮಂಡಲದ ಜನಕ್ಲಿನ ಒಟ್ಟು ಮನ್ಪುಣ ಕಾರಣಕ್ಕೋಸ್ಕರ ನಮ್ಮ ಈ ನಿಯಮಲು ಸಭೆ ಸೇರಿದ ಬೈದಿನಕ್ಲಿಗೆ ಮಾತ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲ. ಪದಿಡು ನಮ್ಮ ಈ ಸಭಾ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಲ್ಪೆರೋಲ್ಲ. ದಯಮಲ್ತದ ಮಾತೆಲ್ಲ ನಮ್ಮೊಟ್ಟಿಗೆ ಸಹಕರಿಸೋಡು. ಗೌರವದ ವೇದಿಕೆಯನ್ನು ಸ್ಮಿತಾ VS ರೈ ಬೊಕ್ಕ ನನ್ಯಾಶೇಖರ್ ವೇದಿಕೆ ಬತ್ತದ ಪ್ರಾರ್ಥನೆ ಮೂಲಕ ಈ ಕಾರ್ಯಕ್ರಮಕ್ಕೂ ಪ್ರಾರಂಭ ಕೊರಿಯರೊಳ್ಳೆರೆ. ವರ್ಣ ಕರುಣಾ ಸಾಗರ ಕರಿವರ್ಧನ ಲಂಬೋದರ ಲಕುಮಿಕರ ಅಂಬಾಸುತ ಅಮರ ವಿನೋದ ಲಂಬೋದರ ಲಕುಮಿಕರ ಸಿದ್ಧಚಾರಣ ಗಣ ಸೇವಿತ ಸಿದ್ಧಿ ವಿನಾಯಕ ತೇ ನಮೋ ನಮೋ ಲಂಬೋದರ ಲಕುಮಿಕರ ಅಂಬಾಸುತ ಅಮರ ವಿನೋದ ಲಂಬೋದರ ಲಕುಮಿಕರ ಸಕಲ ವಿದ್ಯಾ ಆದಿ ಪೂಜಿತ ಸರ್ವೋತ್ತಮ ತೇ ನಮೋ ನಮೋ ಲಂಬೋದರ ಲಕುಮಿಕರ ಅಂಬಾಸುತ ಅಮರ ವಿನೋದ ಲಂಬೋದರ ಲಕುಮಿಕರ. ವೇದಿಕೆದ ಕಾರ್ಯಕ್ರಮವನ್ನು ಪ್ರಸ್ತಾವನೆದ ಮೂಲಕ ಸ್ವಾಗತ ಮಲ್ಪೆರೊಳ್ಳೆರಿ ಸತೀಶ್ ಕುಂಪಲ ಜಿಲ್ಲಾ BJPದ ಕಾರ್ಯದರ್ಶಿ. ಒಂದು ವಿಶೇಷವಾಯಿನಂಚಿನ ಧಾರ್ಮಿಕ ಕಾರ್ಯಕ್ರಮ ಈ ಬರ್ಸದ ನಡುಟುಲ ಇಡೀ ಊರದ ಮಾತಾ ಜಾತಿದ ಮಾತಾ ನಮ್ಮ ಸಮಾಜದ ಹಿಂದೂ ಬಾಂಧವ್ಯರು ಇನಿ ಬತ್ತದ ಮುಲ್ಪ ಪ್ರಮುಖರು ಮಾತೆಲ್ಲ ಸೇರಿದನ ತುನಗ ಬಾರಿ ಸಂತೋಷ ಅವನೊಂದು ವಿಶೇಷವಾದ ವೇದಿಕೆಯನ್ನು ತುನಗ ಬಾರಿ ಖುಷಿ ಅವನೊಂದು ಇಡೀ ಸಮಾಜದ ಮಾತಾ ನೇತ ಪ್ರಮುಖರ ವೇದಿಕೆ ಕುಲ್ದೇರು ಒಂಜಿ ಅಪರೂಪದ ಒಂಜಿ ಇಂಚಿತ್ತಿನ ವೇದಿಕೆ ನಿರಂತರವಾದ ಇಂಚಿತ್ತಿನ ಧಾರ್ಮಿಕ ಕೆಲಸ ಕಾರ್ಯಲು ಇಂಚೆನೆ ಈ ರೀತಿ ವೇದಿಕೆ ಮಾತೆರ್ಲ ಆಸೀನರಾಪನ ಮುಖಾಂತರ ನಮ್ಮ ಧರ್ಮ ಬಕ್ಕ ಧರ್ಮದ ಸಂಸ್ಕೃತಿನ ಪರಿಪೂರ್ಣ ಕೆಲಸಲೆಗೆ ನಿರಂತರವಾದ ಮಾತೆರ್ನಲ ಸಹಕಾರ ಉಪ್ಪಡು ಪನೊಂದು ಇನಿ ಬೆಳ್ತಂಗಡಿ ಡುಪ್ಪುನಂಚಿನ ಒಂಜಿ ಕುಗ್ರಾಮ ಕನ್ಯಾಡಿ ಪನ್ಪುನಂಚಿನ ಊರುಡು ಆತ್ಮಾನಂದ ಸರಸ್ವತಿ ಪನ್ಪುನ ಹಿರಿಯರು ಈ ಊರಿಗೂ ನಿರಂತರ ಬರೋನಿತ್ತೇರು. ಅರಡೊಂದು ಅಂಬಾಸಿಡರ್ ಕಾರ್ ಇತ್ತು ಎನ್ನ ನೆನಪು ಪ್ರಕಾರ. ಆ ಅಂಬಾಸಿಡರ್ ಕಾರ್ನ ಪತ್ತೊಂದು 10 ರೂಪಾಯಿಲ 20 ರೂಪಾಯಿ ಆದಪ್ಪು ಹತ್ತುನಂದ 100 ರೂಪಾಯಿ ಆದಪ್ಪು ಎಲ್ಲೆಲ್ಲಿಯ ಕಾಸುಲೇನು ಸಂಗ್ರಹ ಮಲ್ತದೆ. ಇನಿ ಕನ್ಯಾಡಿದ ಕ್ಷೇತ್ರಡ್ ಬಾರಿ ಮಲ್ಲ ಒಂಜಿ ಆಶ್ರಮನ ಅಂಚೆನೆ ರಾಮನ ದೇವಸ್ಥಾನನ ಅಂಚಿತ್ತಿನ ಒಂಜಿ ಪುಣ್ಯ ಕ್ಷೇತ್ರನೇ ಧರ್ಮಸ್ಥಳದ ಆ ಭಾಗಡೆ ಮಲ್ಪುನ ಮುಖಾಂತರ ಆರು ಆಧ್ಯಾತ್ಮಿಕವಾದ ಸಾಂಸ್ಕೃತಿಕವಾದ ಹಿರಿಯರ ನಂಚಿನ ಆತ್ಮಾನಂದ ಸರಸ್ವತಿ ಸ್ವಾಮೀಜಿ ನಂಗೆ ಮಾತರಿಗಳ ಆಶೀರ್ವಚನ ಮಲ್ತದೆ ಮಾರ್ಗದರ್ಶನ ಮಲ್ತದೆ. ನಮ್ಮ ಇನಿ ಅವಳು ಒಂಜಿ ಕ್ಷೇತ್ರನ ಬೆಳಗಾವನಂಚಿನ ಕೆಲಸ ಮಲ್ದೇರಿ ಅರ್ನ ನಂತರ ಇನಿ ಬ್ರಹ್ಮಾನಂದ ಸರಸ್ವತಿ ಆರು ಪೂರ್ಣ ಪ್ರಮಾಣದ ದಕ್ಷಿಣ ಕನ್ನಡ ಜಿಲ್ಲೆದ ನಮ್ಮ ಮಾತ ಹಿಂದೂ ಬಾಂಧವರಿಗೆ ನಮ್ಮ ಸಂಸ್ಕೃತಿ ನಮ್ಮ ಧರ್ಮ ಏನು ಹೊರತೊಂದು ಅಂಚಿನ ನಿರಂತರ ಕೆಲಸದೊಟ್ಟಿಗೆ ಇನ್ನು ಎಡ್ಡ ರೀತಿದ ಒಂದು ಶೈಕ್ಷಣಿಕ ಕ್ಷೇತ್ರ ಅಡಲ ಎಡ್ಡ ರೀತಿದ ಸಮಾಜ ಸೇವೆ ಮಲ್ಪನ ಮುಖಾಂತರ ಮಾತಾ ವರ್ಗದ ಜನಕ್ಲೇನು ಅತ್ಯಂತ ಪ್ರೀತಿಡೆ ಒಟ್ಟಿಗೆ ಕೊರಪನಂಚಿನ ಕೆಲಸಲೇನೆ ಪೂಜ್ಯ ಬ್ರಹ್ಮಾನಂದ
ಬ್ರಹ್ಮಾನಂದ ಸರಸ್ವತಿ ನಿರಂತರವಾದ ಮಲ್ತೊಂದುಲ್ಲೇರು ಅರ್ನ ಕೆಲಸ ಕಾರ್ಯಕ್ಕೆ ವಿಶೇಷವಾದ ಪೋಯಿನ ವರ್ಷ ವಿಶೇಷವಾದ ಮಸ್ತ್ ವರ್ಷೋಡ್ದಿಂಚಲ ಅವಳು ಚಾತುರ್ಮಾಸ ಕಾರ್ಯಕ್ರಮ ಇಂಚಿತ್ತಿನ ಬೇತೆ ಬೇತೆ ಧಾರ್ಮಿಕ ಕೆಲಸ ಕಾರ್ಯಗಳು ಅವನಿತ್ತಂದಲ್ಲ ಪೋಯಿನ ವರ್ಷ ಅಲ್ತ ಶಾಸಕರಾಯನಂಚಿನ ಹರೀಶ್ ಪೂಂಜರ್ನ ನೇತೃತ್ವಡ್ ಆ ಪೂರ್ತಿ ಕಾರ್ಯಕ್ರಮನ ಹಿಂದೂ ಸಮಾಜ ಪೂರ್ತಿ ವಹಿಸೊಂದು ಇಡೀ ಸಮಾಜಮುಖಿ ಆದ ಇಡೀ ಜಿಲ್ಲೆದ ಜನಕ್ಲೇನು ಪೂರೆಲ್ಲ ಒಟ್ಟಿಗೆ ಲೆತ್ತೊಂದು ಇಡೀ ಸಮಾಜದ ಕಟ್ಟ ಕಡೆದ ಜನಕ್ಲೇನು ಸಮೇತ ಅಡೆಗೆ ಲೆತ್ತೊಂದು ಇಡೀ ಹರೀಶ್ ಪೂಂಜರ್ ಒಂಜಿ ಕ್ರಾಂತಿಕಾರಿಯಾದ ಎಡ್ಡ ರೀತಿಯ ಒಂಜಿ ಹೆಜ್ಜೆ ದೀಪನ ಮುಖಾಂತರ ಇನಿ ಬೆಳ್ತಂಗಡಿ ಕ್ಷೇತ್ರಡ್ ಜನಪರವಾಯಿನಂಚಿನ ಶಾಸಕರ ಆಪನ ಮುಖಾಂತರ ಜನಪರವಾಯಿನಂಚಿನ ಕೆಲಸ ಮಲ್ಪನ ಮುಖಾಂತರ ಆಧ್ಯಾತ್ಮಿಕ ಕ್ಷೇತ್ರಗಳ ಬಾರಿ ಮಲ್ಲ ಕೊಡುಗೆ ಕೊರ್ಪುನಂಚಿನ ಕೆಲಸ ಮಲ್ಪನ ಒಟ್ಟಿಗೆ ಈ ಬ್ರಹ್ಮಾನಂದ ಸರಸ್ವತಿ ಸ್ವಾಮೀಜಿನ ಚಾತುರ್ಮಾಸದ ಕೆಲಸ ಕಾರ್ಯಲೇನು ಆರೇ ನೇರವಾದ ಜವಾಬ್ದಾರಿ ತಂದು ನಮ್ಮ ಮಾತಾ ವರ್ಗದ ಜನಕ್ಲೆಲ್ಲ ಅಡೆಗೆ ಸೇರ್ಪ ಒಂದು ಆ ಕೆಲಸ ಕಾರ್ಯಲೇನು ಅತ್ಯಂತ ಪ್ರೀತಿ ಮಲ್ಪನಂಚಿನ ಪ್ರಯತ್ನ ಮಲ್ದೇರು ಇಂಚಿಪ್ಪಗೂ ಅಲ್ತದ ಹರೀಶ್ ಪೂಂಜಾರಿ ಎಂಕ್ ಬೊಕ್ಕ ಸಂತೋಷ್ ಅನ್ನಾಗೆ ಬೊಕ್ಕ ನಮ್ಮ ಚಂದ್ರಾಸ್ ಪಂಡಿತ್ ಹೌಸ್ ಎಂಗ್ಲೆ ಮಾತರೆಗ್ಲ ನಿಗ್ಲೆ ಮಾತು ವೇದಿಕೆ ರೀತಿನಾಗ್ಲು ಪೂರೆರೆಗ್ಲ ಅತ್ಯಂತ ಆತ್ಮೀಯರಾರು ನಾನು ಎಂಗ್ಲೆಗ್ ವರ ನಿಗ್ಲವರ ಬಲ್ಲೆ ನಂದು ಪಂಡೇರ್ ಅಡೆವರ ಬಲ್ಲೆ ನಿಗ್ಲು ಬರ್ತದೆ ನಿಗ್ಲ ಪಾತ್ರೆಂಡು ಹೋದಾನಾಗ ಅಲ್ಪ ಐನು ಜಿಲ್ಲೆದ ಮಾತಾ ವಿಧಾನಸಭಾ ಕ್ಷೇತ್ರದ ಜನಗಳೆಲ್ಲ ಅರ್ಲೆ ಇದ್ದಾರೆ ಹೆಂಗ್ ಮಸ್ತ್ ಖುಷಿ ಅಂಡ್ ದಯಬಂಡ ಅವ್ರು ಏರೆಲ್ಲ ಬಿಡ್ತಿದ್ದಾರೆ ಮಾತಾ ಪಾರ್ಟಿ ಮಾತಾ ಜನಾಂಗದಕ್ಲೇನು ನಮ್ಮ ಹಿಂದುತ್ವದ ವಿಚಾರದ ಅಡಿಟುಪ್ಪನಕ್ಲೇನು ಪೂರೆಲ್ಲ ಅಡೆಯಲ್ಲ ಎತ್ತದು ಒಂಜೊಂಜಿ ವಿಧಾನಸಭಾ ಕ್ಷೇತ್ರದಾಗ್ಲಿಗೆ ಕಾಲ್ ಗಂಟೆದ ಮೀಟಿಂಗ್ ಮಲ್ತಿರಾರು ಪರ್ಸನಲ್ ಎತ್ತದೆ ಅವ್ರನ್ನ ಉದ್ದೇಶ ಒಪ್ಪುನಿ ಈತೆ ಆಧ್ಯಾತ್ಮಿಕವಾದ ಬಾರಿ ನಮ್ಮ ಹಿಂದೂ ಸಮಾಜ ಗಟ್ಟಿ ಆವಡು ಪಂಪನ ಕಾರಣಕ್ಕೋಸ್ಕರ ಇಡೀ ಐನು ಜಿಲ್ಲೆದ ಜನಕ್ಕುಲ್ಲ ಒಟ್ಟಿಗೆ ಆವಡು ನಮ್ಮ ಹಿಂದುತ್ವದ ವಿಚಾರ ಬಂದಾಗ ನಮ್ಮ ಮಾತೆಲ್ಲ ಒಂಜೇ ಸ್ವರಟ್ಟು ಒಂಜೇ ವೇದಿಕೆ ನಮ್ಮ ಮಾತೆಲ್ಲ ಒಟ್ಟಾವಡು ಪಂಪನ ಕಾರಣಕ್ಕೋಸ್ಕರ ಪೂಜ್ಯ ಸ್ವಾಮೀಜಿಲ್ದ ಎಂಗ್ಲ ಅರ್ನ ಮುಖಾಂತರ ಪನ್ಪಾಯರು ನಿಖಲು ಇಡೀ ಕ್ಷೇತ್ರದ ಮಂಗಳೂರು ಮಂಡಲದಕ್ಕಲು ಆಜಿ ತಾರೀಕಿಗೆ ಆಗಸ್ಟ್ ಎಲ್ಲಂಜಿ 13 ತಾರೀಕಿಗೆ ಚಾತುರ್ಮಾಸದ ಕಾರ್ಯಕ್ರಮ ಅವಳು ಬೆಳ್ತಂಗಡಿ ಪ್ರಾರಂಭ ಆಪನು ಆ ಪ್ರಾರಂಭ ಆಯ್ನಂಚಿನ ಅಂದು ನಿರಂತರವಾದ ಸುಮಾರು ದಿನ ಅಲ್ಪ ಚಾತುರ್ಮಾಸದ ಕಾರ್ಯಕ್ರಮ ಆಪನಿಟ್ಟು ಆಗಸ್ಟ್ 6ನೇ ತಾರೀಕಿಗೆ ಮಂಗಳೂರು ಮಂಡಲದ ಉಳ್ಳಾಲ ಕ್ಷೇತ್ರದ ಈ ಭಾಗದ ನಮ್ಮ ಕಾಣಿರ್ದು ಬಯ್ಯ ಮುಟ್ಟ ಅಲ್ಪ ಸೇವಾ ಕಾರ್ಯಾಲಯನ ಪೂರ್ತಿ ನಮ್ಮ ಮಲ್ಪೋಡು ಅಂತ ಅನ್ಪನ ಒಂಜಿ ಬೇಡಿಕೆಯನ್ನು ಸ್ವಾಮೀಜಿ ಹರೀಶ್ ಪೂಂಜರ್ನ ಮುಖಾಂತರ ಅಲ್ಪ ದಿನಗ ಎಂಗ್ಲು ಮಾತೆಲ್ಲ ದಾದ ಅನ್ಪುನು ಎಂಗ್ಲು ಕೇಂದ್ರ ಅನ್ಪ ಅಂದ್ಬಂಡ ಮಾತ ಜನಕ್ಲೇನು ಸೇರ್ಸವ ಅಗ್ಲ ಕೇಂದ್ರ ಅಭಿಪ್ರಾಯ ಎನ್ನಿಕ್ಲೆ ತೆರಿಪವ ಅಂದ್ಬಂಡ ಐದೊಟ್ಟಿಗೆ ಬಂಡೇರೆ ಒಂಜಿ ದಿನದ ಐಕೆ ಏತು ಬೆಲ್ಲ ಬೋಡು ಅವು ಪೂರ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಚಂದ್ರಾಸ್ ಪಂಡಿತ್ ಅವಸರ ಇರ್ನ ನೇತೃತ್ವಡ್ ಎಂಗ್ಲು ಪೂರ ಎಲ್ಲ ಕೊರಡು ಬಂಡೇರು ಐಕೆಗೆ ಅಲ್ಪ ಪನಂದೇನೆ ಇರ್ನ ನೇತೃತ್ವಡ್ ಎಂಗ್ಲು ಕೊರ್ಪ ಅಂದ್ ಪಣ್ಣದು ಒತ್ತೊಂದು ಬೈದ ಚಂದ್ರಾಸ್ ಪಂಡಿತ್ ಅವಸರ್ನ ನೇತೃತ್ವಡ್ ಈ ವೇದಿಕೆ ಹಿಡಿತಿನ ಕುಂದಿನ ಮಾತ ನಮ್ಮ ಮಾತೆಲ್ಲ ಒಟ್ಟಾದ ಅರ್ನ ನೇತೃತ್ವಡ್ ನೇನೆ ಅಡೆಗೆ ಸಮರ್ಪಣೆ ಮಲ್ಪನ ಒಟ್ಟಿಗೆ ನಾಲೆರ್ದು ಒಂಜಿ ಆಜಿ ಬಸ್ ಜನ ಬರೋಡು ನಿರಂತರ ಕಾಣಿರ್ದು ಬೈಯ ಮುಟ್ಟ ಉಪ್ಪೋಡು ಬಂಡೇರು ಹೆಂಗೆ ನಿಜವಾದ ಅಲ್ಪ ಎಂಗ್ಲು ವಾ ಧೈರ್ಯ ಪನ್ಪುನು ಆಜಿ ಬಸ್ ಮುಲ್ಪಾರ್ದು ಹೋದು ಕಾಣಿರ್ದು ಬೈಯ ಮುಟ್ಟ ಉಪ್ಪುರಿ ಬಂಡ ಇನ್ನು ಏರ್ಲ ಬೇಲೆ ಹುಡಿಯರ ರೆಡಿ ಇದ್ದೀರಿ ಅಂಚಿತ್ತಿನ ಸಂದರ್ಭಡ್ ನಮ್ಮ ನೇನ್ಲ ಎಂಗ್ಲು ಮಾತಾಡಲ್ಲ ಕೇಂದ್ರ ಪನ್ಪನ ಒಂಜಿ ಸಂಕಲ್ಪ ಅರಡ ಪನೊಂದು ಸಂತೋಷ್ ಶೆಟ್ಟಿ ಎಂಗ್ಲು ಪೂರೆಲ್ಲ ಒಟ್ಟಿಗೆ ಅದ ಇನ್ನು ಪನೊಂದು ಬೈದ ಅಂಚಾದ ಸಂತೋಷನ ನಮ್ಮ ಮಾತೆರ್ಲ ಕನ್ಯಾಡಿದ ಕ್ಷೇತ್ರಗೆ ಹೆಂಚಿನ ಸಹಕಾರ ಬೋರ್ಡು ನಮ್ಮ ಮಾತೆರ್ಲ ಒಟ್ಟಾದ ಒಂಜಾದ ಮಲ್ಪಗ ದಲ್ಲಕ್ಷ್ಮ ಕಾಣಿ ಬಂತೇರು ಐಕ್ಯಾನ ಅದನ್ನ ವೇದಿಕೆ ಗುಲ್ಲಾಯಿನಿ ಪೂರ್ಣಿಮಕ್ಕ ನೆನಪುದಿಲ್ಲ 4 ಬಸ್ ಹೆಂಗೆ ಪೊಂಜೋನಕ್ಲೆ ಮಲ್ಪ ಅಂತೇರು ಒಳ್ಳೆರತ್ತಾರೆ ತೋಜುರತ್ತ 4 ಬಸ್ ಮಲ್ಪೆ ಬಂತೀರ ಅದು ಸುಲಭದ ಕೆಲಸ ಅತ್ತು ನಮ್ಮ ಮಾತೆಲ್ಲ ಕೈ ಜೋಡಿಸಾಗ ನಮ್ಮ ಒಟ್ಟಿಗೆ ಅದು ಒಂಜಾದು ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಪೋಯಿ ವೇದಕ್ಕ ಮಾತೆಲ್ಲ ಸೇರೊಂದು ಈ ಕೆಲಸ ಕಾರ್ಯಾಲಯ ಮಲ್ಪಗ ಅಂದು ಪನೊಂದು ನಿಕ್ಲ ಅಭಿಪ್ರಾಯನ ಈ ಸಂದರ್ಭ ಪನೊಂದು ಮುಲ್ಪೊಂಜಿ ಎಲ್ಲಿ ಮಟ್ಟದ ಐಕ್ ಬೋಡಾಪುನ ಸಮಿತಿಲೆಲ್ಲ ರಚನೆ ಮಲ್ಪಗ ಈ ವೇದಿಕೆ ನಾನು ಒಲ್ಪಡ್ದು ಸುರು ಮಲ್ಪಡು ಗೊತ್ತಾಪುಜಿ ಏರೇನು ಸುರುಕು ಬಣ್ಣ ಸರಿ ಆಪುಂಡ ಏರೇನು ಲಾಸ್ಟ್ಗೆ ಬಣ್ಣ ಸರಿ ಆಪುಂಡ ಗೊತ್ತಿಜಿ ಒಟ್ಟು ವೇದಿಕೆ ಇತ್ತನಾಗ ಪೂರೆಲ್ಲ ಹಿಂಗೆ ಸಮಾನ ಇರು ಪನ್ಪುನ ರೀತಿದೆ ಮಾತರೆಲ್ಲ ಸ್ವಾಗತ ಮಲ್ಪುನ ಪ್ರಯತ್ನ ಮಲ್ಪೆ ಸುರುಕಾದ ಇಂಗ್ಲ ಮಂಡಲದ ಅಧ್ಯಕ್ಷರಾಯನಂಚಿನ ಕ್ರಿಯಾಶೀಲ ಅಧ್ಯಕ್ಷರಾಯನಂಚಿನ ಚಂದ್ರಾಸ್ ಪಂಡಿತ್ ಹೌಸ್ ವೇದಿಕೆ ಇಡಲೇರು ಅರೆ ನಮ್ಮ ಮಾತರೆಲ್ಲ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮ ಈ ಒಂದು ವೇದಿಕೆ ನಮ್ಮ ಭಗವತಿ ತೀಯ ಸಮಾಜದ ಧಾರ್ಮಿಕ ನಾಯಕರ್ಲ ಭಗವತಿ ಕ್ಷೇತ್ರದ ಅಧ್ಯಕ್ಷರ್ಲ ಅದು ನಂಚಿನ ಚಂದ್ರಾಸ್ ಉಳ್ಳಾಲುಲ್ಲೇರಿ ಅರೆಲ್ಲ ನಮ್ಮ ಮಾತನಾಡ ಪರವಾದ ಸ್ವಾಗತ ಮಂತಂದಿಲ್ಲ
ಅಂಚನೆ ಅಲೆಮಾರಿ ನಿಗಮದ ಅಧ್ಯಕ್ಷರು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟುಲ್ಲೇರೆ ಅರೆಲ್ಲ ನಮ್ಮ ಮಾತಿನ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ಹಿಂದುಳಿದ ವರ್ಗದ ರಾಜ್ಯ ನಿರ್ದೇಶಕರ್ಲ ಧಾರ್ಮಿಕ ಪರಿಷತ್ತದ ಸದಸ್ಯ ಮಾಜಿ ಸದಸ್ಯರ್ಲ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಅಧ್ಯಕ್ಷರ್ಲ ಅದು ಪುನಂಚಿನ KT ಸುವರ್ಣರುಳ್ಳೇರೆ ಅರೆಲ್ಲ ನಮ್ಮ ಮಾತಿನ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಯ್ಯಪ್ಪ ದೇವಸ್ಥಾನದ ಅಧ್ಯಕ್ಷರ್ಲ ನಮ್ಮ ಮಾತರ್ನಲ್ಲ ಹಿರಿಯರ ನಂಚಿನ ಚಂದ್ರಾಸ್ ಅಡ್ಯಂತರಿಲ್ಲ ಈ ಸಂದರ್ಭದ ಮಾತರ್ನ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ಮೊಗವೀರ ಸಮಾಜದ ನಮ್ಮ ಮಾತರ್ನಲ್ಲ ಹಿರಿಯರು ಮೊಗವೀರ ಸಮಾಜದ ಅಧ್ಯಕ್ಷರ್ಲಾದ ನಿರಂತರವಾದ ಈ ಭಾಗದ ನಂಗೆ ಮಾತರೆಗಳ ಮಾರ್ಗದರ್ಶನ ಮಲ್ತನಂಚಿನ ಸದಾನಂದ ಬಂಗೇರುಳ್ಳೇರೆ ಅರೆಲ್ಲ ಸೋಮೇಶ್ವರ ದೇವಸ್ಥಾನದ ಆಡಳಿತ ಟ್ರಸ್ಟಿ ಆದ ಉಪನಂಚಿನ ಅರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ಮೊಗವೀರ ಸಮಾಜದ ಒಂದು ಯುವ ಕ್ರಿಯಾಶೀಲ ಅಧ್ಯಕ್ಷರಾದ ಉಪನಂಚಿನ ಮನೋಜ್ ಸಾಲಿಯನ್ನುಳ್ಳೇರೆ ಅರೆಲ್ಲ ನಮ್ಮ ಮಾತಿನ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಬೇರೆ ಸಂಘಟನೆದ ಮುಖಾಂತರ ನಮಗೆ ಮಾತರೆಗಳ ಕ್ರಿಯಾಶೀಲವಾದ ಕೆಲಸ ಮಲ್ಪಂಚಿನ ಜಗದೀಶ್ ಆಳ್ವ ಕುವೆತ್ತು ಬೇಲುಳ್ಳೇರೆ ಅರೆಲ್ಲ ನಮ್ಮ ಮಾತಿನ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಆಡಳಿತ ಸೋಮೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ನಂಚಿನ ಸನ್ಮಾನ್ಯ ರಾಮದಾಸ್ ಸೋಮೇಶ್ವರ ಅರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ಎಂಗ್ಲ ಕೊಲ್ಲಿಯ ಶಾರದಾ ಸೇವಾ ಟ್ರಸ್ಟ್ದ ಅಧ್ಯಕ್ಷರೇ ಪ್ರಕಾಶ್ ಹೆಚ್ಚುಳ್ಳೇರೆ ಅರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಮಾತಿನಲ್ಲ ಇಡೀ ಈ ಕಾರ್ಯಕ್ರಮ ಆವಡನಾಂಡ ನಂಗೆ ಮಾತರೆಗಳ ಪ್ರೀತಿ ಕೊರದು ಈ ಸಾಮಾಜಿಕವಾದ ಕೆಲಸ ಮಲ್ತನಂಚಿನ ತಾಲೂಕು ಪಂಚಾಯತ್ ಸದಸ್ಯರಾದ ನಿರಂತರವಾದ ನಮ್ಮೊಟ್ಟಿಗೆ ಪನಂಚಿನ ಬಂಟರ ಸಮಾಜದ ಈ ಒಂಜಿ ನೇತ ಅಧ್ಯಕ್ಷರೇನಂಚಿನ ಸನ್ಮಾನ್ಯ ಸುರೇಶ್ ಅನ್ನೆಲ್ಲರೆ ಅರೆ ನಮ್ಮ ಮಾತರಿನಲ್ಲ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಮಾತರಿನಲ್ಲ ಹಿರಿಯರ ನಂಚಿನ ಸೀತಾರಾಮ್ ಶೆಟ್ಟಿ ದಡಸುಳ್ಳೇರೆ ಅರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ನಮ್ಮ ಮಾತರಿನಲ್ಲ ಕ್ರಿಯಾಶೀಲ ನಾಯಕರ್ಲ ಮೈಸೂರು ಇಂಡಸ್ಟ್ರೀಸ್ ಲಿಮಿಟೆಡ್ ನೇತ ಅಧ್ಯಕ್ಷರ್ಲ ಎಂಗ್ಲ ಮಾತರ್ನಲ್ಲ ಕ್ರಿಯಾಶೀಲ ಮಾರ್ಗದರ್ಶಕರ ನಂಚಿನ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರುಳ್ಳೇರೆ ಅರೆಲ್ಲ ಈ ಸಂದರ್ಭದ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಪ್ರಾರಂಭದಿಂದ ನೇತೊಟ್ಟಿಗೆ ಉಪನಂಚಿನ ನಮ್ಮ ಕ್ರಿಯಾಶೀಲ ಧಾರ್ಮಿಕ ಸಾಮಾಜಿಕ ಅಯ್ಯಪ್ಪ ದೇವಸ್ಥಾನದ ಅಧ್ಯಕ್ಷರ ನಂಚಿನ ನಮ್ಮ ಸಂತೋಷ್ ಶೆಟ್ಟಿ ಹಸುವೆಗಳುಳ್ಳೇರೆ ಅರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಭಕ್ತಿದ ಕೇಂದ್ರ ಕೊಂಡಾನ ದೈವಸ್ಥಾನದ ಅಧ್ಯಕ್ಷರೇ ಕೃಷ್ಣ ಶೆಟ್ಟಿ ತಾಮಾರುಳ್ಳೇರೆ ಅರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ನಮ್ಮ ಮಾತರ್ನಲ್ಲ ಹಿರಿಯರು ನಿವೃತ್ತ ಮುಖ್ಯೋಪಾಧ್ಯಾಯರನ್ನ ರವೀಂದ್ರ ಅರೆಕಳಳ್ಳೇರೆ ಅರೆಲ್ಲ ನಮ್ಮ ಮಾತರ್ನಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ತದ ಗ್ರಾಮಾಂತರದ ಅಧ್ಯಕ್ಷರಾನಂಚಿನ ಸನ್ಮಾನ್ಯ ಪದ್ಮನಾಭ ಮರ್ಕೆದುಳ್ಳೇರೆ ಅರೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ಮಹಿಳಾ ಅಪ್ಪಕ್ಕನ್ ದೇವಪಡ್ ಧನಲಕ್ಷ್ಮಿ ಗಟ್ಟಿಳ್ಳೇರೆ ಅರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಆತ್ಮೀಯ ನಮ್ಮ ಕನ್ಯಾಡಿ ಕ್ಷೇತ್ರದ ಕಾರ್ಯದರ್ಶಿ ಆದ ಪುನಂಚಿನ ಮೋನಪ್ಪ ದೇವಸ್ಥಾನಲ್ಲೇ ಅರೆಲ್ಲ ಸ್ವಾಗತ ಮಂದಿಲ್ಲ. ಐದೊಟ್ಟಿಗೆ ನಡುಟ್ಟು ಉಪನಾರೆ ಕೃಷ್ಣಪ್ಪ ಪೂಜಾರಿ ಆರು ಕನ್ಯಾಡಿ ಕ್ಷೇತ್ರದ ಸಂಚಾಲಕರಾದ ಆ ಕ್ಷೇತ್ರದ ಆಗು ಹೋಗುಗಳ ಮಾತು ವಿಷಯಗಳ ಅತ್ಯಂತ ಪ್ರೀತಿ ಕೆಲಸ ಮಲ್ಪನಾರು ಕೃಷ್ಣಪ್ಪ ಪೂಜಾರಿ ಕಲ್ಲಡ್ಕ ಅರೇನ ನಮ್ಮ ಮಾತಿನ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಎದುರುಡು ರಮೇಶ್ ರೈಕುಲು ಉಳ್ಳೇರು, ಜಿತೇಂದ್ರ ಅನ್ನೆಲ್ಲೇರು, ಪ್ರವೀಣ್ ಉಳ್ಳೇರು, ಮಸ್ತ್ ಜನ ಹಿರಿಯಾಗುಲು ಜಯಂತನ್ನೆ, ನಾರಾಯಣ ರೈಕುಲು, ಶ್ರೀನಿವಾಸನ್ನೇ ಏರೇನು ಬುಡಿ ಅಂದ್ ಗೊತ್ತಿಜ್ಜಿ ಪೂರ ಇತ್ತಿನಕ್ಲು ಪೂರೆಲ್ಲ ಒರಿಯಾಡ್ದು ಒರಿ ಈ ಒಂಜಿ ಸಮಾಜ ಕಟ್ಟುನ ನೇತು ಅತ್ಯಂತ ಪ್ರಬಲವಾದ ಕೆಲಸ ಮಲ್ತಿನಾರು. ಕೊಲ್ಲಿಯ ಬಿಲ್ಲವ ಸಂಘದ ಅಧ್ಯಕ್ಷರು ವೇಣುಗೋಪಾಲ್ ಉಳ್ಳೇರಿ ಅರೆಲ್ಲ ಈ ಸಂದರ್ಭದ ವೇದಿಕೆಗಳ ಸ್ವಾಗತ ಮಲ್ತೊಂದು ನಿಕ್ಲೆಲ್ಲ ವೇದಿಕೆ ದುಂಬುಪ್ಪನಂಚಿನ ಮಾತ ಆತ್ಮೀಯ ಬಂಧುಲೆಲ್ಲ ಈ ಸಂದರ್ಭದ ಅತ್ಯಂತ ಪ್ರೀತಿಡೆ ಸ್ವಾಗತ ಮಲ್ತೊಂದು ಮಾಧ್ಯಮದ ಮಿತ್ರರೆಲ್ಲ ಈ ಸಂದರ್ಭದ ಅತ್ಯಂತ ಪ್ರೀತಿಡೆ ಈ ಒಂಜಿ ಸಭೆಗೆ ಸ್ವಾಗತ ಮಲ್ತೊಂದು ತುಂಬದ ಕಾರ್ಯಕ್ರಮ ನಮ್ಮ ಜೀತನ್ನೇ ನಡಪಾದು ಕೊಡ್ಬೇಕು. ನಮ್ಮವಳು ದಿನ ನಿಭಾಯಿಸೋಡು ಪಂತ ಬಗ್ಗೆ ಸಂಕ್ಷಿಪ್ತವಾದ ಒಂಜಾತ ಮಾಹಿತಿನ ಕೊರಿಯರು ನಮ್ಮೊಟ್ಟಿಗೆ ಉಳ್ಳೇರಿ. ಕೃಷ್ಣಪ್ಪ ಪೂಜಾರಿ, ಸಂಚಾಲಕರು, ಶ್ರೀ ರಾಮಕ್ಷೇತ್ರ ಕನ್ಯಾಡಿ. ಶ್ರೀ ರಾಮಕ್ಷೇತ್ರ ಮಹಾಸಂಸ್ಥಾನಂ ನಿತ್ಯಾನಂದ ನಗರ ಧರ್ಮಸ್ಥಳ ಈ ಒಂಜಿ ಪುಣ್ಯದ ಮನ್ನದ ಗುರುದೇವ ಮಠಟ್ 13ನೇ ತಾರೀಕು ಪ್ರಾರಂಭ ಆದ 21ನೇ ತಾರೀಕು ಎನ್ಮನೆ ತಿಂಗಳು
ಪಂಡ 48 ದಿನದ ಕಾರ್ಯಕ್ರಮದ ಪೂರ್ವಭಾವಿ ಸಭೆತ ವೇದಿಕೆದ ಮಿತ್ತು ಉಪಸ್ಥಿತರು ಪುರಂಜನ ಸತೀಶ್ ಅಣ್ಣೆ ಪಂಡ ಲೆಕ್ಕನೆ ಮಾತೆಲ್ಲ ಒಟ್ಟಿಗೆ ಮಾತ ವೇದಿಕೆದ ಮಿತ್ತು ಪುನಂಜ ಮಾತ ಹಿರಿಯಾಕಲೆ ವೇದಿಕೆದ ಎದುರು ಪುನಂಜನ ಮಾತಾ ಹಿಂದೂ ಬಂಧು ಭಗಿನಿಯರೇ, ಶ್ರೀರಾಮಕ್ಷೇತ್ರ ಮಹಾಸಂಸ್ಥಾನದ ಬಗ್ಗೆ ಕರೆನ ಕೆಲವು ವರ್ಷಕ್ಕೆ ದುಂಬಲ ಮುಲ್ಪ ಮೀಟಿಂಗ್ಲೆ ನಾವು ಮಲ್ತದ ನೆನಪ ಕೆಲವು ಜನಕ್ಕೆ ಬತ್ತುಪ್ಪರು ಸಂಸ್ಥಾನಡು ಧರ್ಮ ಸಂಸತ್ ಪರಮಂಜನ ಭಾರಿ ಮಲ್ಲ ಕಾರ್ಯಕ್ರಮ ಮಲ್ತಿತ್ತ ನಮ್ಮ ಉತ್ತರ ಭಾರತದ 4,500 ಜನ ಸಾಧು ಸಂತೆಗಳನ್ನು ಲೆಕ್ಕೊಂಡು ಬರ್ತದೆ. ಇಡೀ ಹಿಂದೂ ಸಮಾಜನ ಸೇರ್ಸಾದು ಈ ದೇಶದ ಶಿಕ್ಷಣದ ಭವ್ಯ ಭಾರತದ ಪರಂಪರಾಗತ ಶಿಕ್ಷಣ ಒಂಜಿ ಅಧ್ಯಾಯ ಬರಡು ಪಂಡದು ಕೇಂದ್ರ ಸರ್ಕಾರಕ್ಕೆ ಆದೇಶ ಮಲ್ತಂದು ಆ ಒಂಜಿ ಧಾರ್ಮಿಕ ಸಭೆ ಆ ಧಾರ್ಮಿಕ ಕಾರ್ಯಕ್ರಮ ರಡ್ಡು ದಿನಟ್ಟು ಶ್ರೀರಾಮಕ್ಷೇತ್ರ ಸಂಸ್ಥಾನ ನಡೆತಿತ್ತನು. ಅಪಗಲ ನಮ್ಮ ಮುಲ್ಪ ಈ ಭಾಗದ ಮಸ್ತ್ ಜನ ಮಾತಿರ್ಲ ಮೌಲಿತ್ರಂಜನ ಹಿರಿಯಾಕ್ಲಿ ಮಾತಿರ್ಲ ಸಂತೋಷ್ ಅಣ್ಣೆ ಅವಡು, ಚಂದ್ರಾಸುಲಾಲ್, ಸತೀಶ್ ಕುಂಪಲ್ರು, ಚಂದ್ರಾಸನ್ನೆ ಮಕ್ಕಳು ಸಂತೋಷ್ ಅಣ್ಣೆ, ಕೇಟು ಸುವರ್ಣ ಮುಖಪೂರ ನಿರಂತರ ಎಂಕ್ಲಿರದ ದುಂಬು ಮಠದ ಸಂಪರ್ಕ ಎತ್ತನಕಲು ಮಠದ ಸೇವೆಡು ಭಾಗವಹಿಸನಕಲು ಇದ್ದವರ ಈ ಮಲ್ಲ ಕಾರ್ಯಕ್ರಮ ಮಲ್ಪರೆ ಸಾಧ್ಯ ಆಪಣ ಮಸ್ತ್ ಜನಕ್ಕೆ ಆಶ್ಚರ್ಯ ಆಪಣು. ಈ ಚಾತುರ್ಮಾಸ್ಯ ಬಣ್ಣ ಇಂಚಿನಲ್ಲಿ ಹಿಂದೂ ಸಮಾಜದ ಒಲೈ ಕೆಲವಾರು ಜಾತಿದಕ್ಕೆ ಗೊತ್ತು ಬುಂಡ ಬೇತೆಗಳಿಗೆ ಗೊತ್ತು ಮಸ್ತ್ ಜನ ಕೇನ್ ಬೇರವುದಾದ ಚಾತುರ್ಮಾಸ್ಯ ಬಣ್ಣ ನಮ್ಮ ಮಕ್ಕಳಿಗೆ ಕೇನ್ ಬೇರೆ నేను ಇಡೀ ಹಿಂದೂ ಸಮಾಜದ ಕೊನೆಯನಾರು ಕನ್ಯಾಡಿದ ಇತ್ತದ ಸ್ವಾಮೀಜಿಯರು ಇಡೀ ಹಿಂದೂ ಸಮಾಜ ಈ ಒಂದು ವಿಚಾರ ಭಾಗವಹಿಸೋದು ಇದು ನನ್ನ ಒಂದೊಂದು ಜಾತಿಗೆ ಸೀಮಿತವಾದಿತ್ತು ಒಂದು ಕಾಲಘಟ್ಟಡು ತಪ್ಪೊಂದು ಪಂಡ್ರಾಪಜಿದೆ ಬಣ್ಣ ಈ ಇಡೀ ಹಿಂದೂ ಸಮಾಜದ ವರ್ತನಂಚಿನ ಪರಂಪರೆ ಇನಿ ನಮ್ಮಡ 1000 ವರ್ಷಕ್ಕೂ ತುಂಬ ನಮ್ಮಡ ಹಿಂದೂ ಸಂಘಟನೆ ಇದ್ದಾನೆ 1000 ವರ್ಷ ಇತಿಹಾಸ ಚರಿತ್ರೆಯನ್ನು ತೆತ್ತೊಂದು ಬರ್ತಾರ ಹಿಂದೂ ಸಮಾಜದ ರಕ್ಷಣೆ ಮಲ್ತೊಂದು ಬತ್ತನಕಲು ಈ ಮಠಮಾನ್ಯ ಸಾಧು ಸಂತರು ಋಷಿ ಮುನಿಕಲ್ನಕಲ್ ದಕ್ಷಿಣದ ತಿರೋರ ಉತ್ತರ ಭಾರತಕ್ಕೆ ಈ ಪರಂಪರೆ ಈ ಧರ್ಮ ಋಷಿ ಮಠ ಪರಂಪರೆ ಕೊನೆಯನಾರ ಇತ್ತಂದ ಬ್ರಹ್ಮಾನಂದ ಸರ ಸ್ವಾಮೀಜಿಯರು ಕನ್ಯಾಡಿದಾರೆ ಇತ್ತ ಉಪ್ಪನ ಸ್ವಾಮೀಜಿಯರು ಎಂಚ ಕೊನೆಯರು ಬಣ್ಣದಾನ ಕರ್ಣ ಕೆಲವಾರು ವರ್ಷದ ದುಂಬು ಹರಿದ್ವಾರಡ್ಲ ಈ ಮಠದ ಶಾಖಾ ಮಠದ ಮಲ್ತದು ಮೂಲು ಒಂಜಿ ಹಿಂದೂ ಸಮಾಜ ಇಡೀ ಹಿಂದೂ ಸಮಾಜಕ್ಕೆ ಸಂಬಂಧಪಟ್ಟ ಒಂಜಿ ಪರಂಪರೆ ಉಂಡು ಪಂಡದು ಆ ಹರಿದ್ವಾರಡ್ಲ ಒಂಜಿ ಮಠ ನಿರ್ಮಾಣ ಮಲ್ತದು ಜಗತ್ತಿಗೆ ಲೋಕಾರ್ಪಣೆ ಮಲ್ತೇವೆ. ಇದೇ ಆತ್ಮಾನಂದ ಸರಸ್ವತಿ ಸ್ವಾಮೀಜಿಯರ ಮೂಲಕ ಪ್ರಾರಂಭ ಆಯ್ದಂಚಿನ ಕ್ಷೇತ್ರ ಅನ್ನೆ ಪಂಡೇರು ಸತೀಶ್ ಅನ್ನೆ ಪಂಡೇರು ಆತ್ಮಾನಂದ ಸರಸ್ವತಿ ಸ್ವಾಮೀಜಿಯರು 6 ಗಾಡಿ ಬರೊಂದು ಬೋರಿ ಗಾಡಿ ಕೂಡ ಬರೊಂದು ಅಂಬಾಸಡರ್ ಕಾರ್ಡ್ ಬರೊಂದು ₹1 ಕೊಡ್ಲೆ ₹10 ಕೊಡ್ಲೆ ಯಾನು ಭಾರಿ ಮಲ್ಲ ಒಂಜಿ ರಾಮನ ಮಂದಿರ ಕಟ್ಟರೆ ಉಂಡು ಭಾರಿ ಮಲ್ಲ ಒಂಜಿ ಕ್ಷೇತ್ರ ನಿರ್ಮಾಣ ಇರಂಡು ಎಂಟೊಂದು ನಾರಾಯಣ ಗುರುಕುಲ ನಿತ್ಯಾನಂದರ ಆದೇಶ ಆತನ ಪಂಡದು ಇಡೀ ಜಗತ್ತು ಇಡೀ ಭಾರತ ಸುತ್ತದೇರು ಐದವರ ಇನಿ ಕನ್ಯಾಡಿ ಮಠಕ್ಕೆ ಗುಜರಾತ್ ರಾಜಸ್ಥಾನ್ ಮುಂಬೈ ಮಹಾರಾಷ್ಟ್ರ ತೂನಾಡು ಮಾತಗಟ್ಲ ಭಕ್ತರೂಪರ ನಿಜವಾದ ಕಾರಣದಾದ ಬಣ್ಣ ಆತ್ಮಾನಂದ ಸರಸ್ವತಿ ಸ್ವಾಮೀಜಿಯರು ಪಾದಸ್ಪರ್ಶ ಮಲ್ತರಂಜಿನ ರಾಜ್ಯ ಕೆಲವಾರುಂಡು ವೈಕಿಗೋಸ್ಕರ ತಿರುಗಾಟ ಮಲ್ತಿರ ಬಣ್ಣ ಭವ್ಯವಾಯಿನಂಚಿನ ರಾಮ ಮಂದಿರ ಅಯೋಧ್ಯೆ ಎಂಚಿನ ರಾಮ ಮಂದಿರ ಒಂಜಿ ಕಾಲಾಡಿತ್ತಿನ ಅಂಚನ ಒಂಜಿ ರಾಮ ಮಂದಿರ ಈ ಮನ್ನಡೆ ಹೆಂಗ್ ಕಟ್ಟೋಡು ಯಾನ್ ಕಟ್ಟಬೇನು ಎಂಗ ಗುರುಕುಲ್ನ ಆದೇಶ ಆತನು ಐಕೋಸ್ಕರ ನಿಗಲು ₹1 ನಾಲನೆ ಕೊರ್ಲೆ ಪಂಡದು ಬೇರುನಾರು ಇನಿ ಸಾಧಾರಣ 30-35 ಕೋಟಿ ರೂಪಾಯಿದ ದೇವಸ್ಥಾನ ಜಾಗನ ನಿರ್ಮಾಣ ಮಲ್ತದು ಜಗತ್ತಿಗೆ ಲೋಕಾರ್ಪಣೆ ಮಲ್ತಿರು ಆ ಮೂಲಕ ಧರ್ಮದ ಪ್ರಚಾರ ಕೊರಿಯರು ಧರ್ಮದ ವಿಚಾರವನ್ನು ಸಮಾಜ ಕೊರಿಯರು 5 ಪ್ರಕಾರ ಸಮಾಜ ಆ ಸಮಾಧಿ ಆಪರಂಚಿನ ಕಾಲ ಸಂದರ್ಭ ಈತ ಮಲ್ಲ ಮಠ ಪರಂಪರೆ ಒರಿಸೊಂದು ಬರೆಯರೆ ಎಂಕೊಂದು ಶಿಷ್ಯ ಬೋರ್ಡ್ ಒಂದು ಕೇಳೊಂದು ಪುನಗ ಎಂಕಲು ಬೋರ್ಡ್ ಆರೆಗೆ ಅಡ್ಡ ಬುಡ್ದು ಬಣವಂತ ಇದಕ್ಕೆ ಪ್ರಾಯಾಂಡ್ ಇದೇ ಕೊಂಚ ಸರಿಯಾದ ನಡಪವಣಿ ಶಿಷ್ಯನ ಮಲ್ಪಡು ಸ್ವಾಮೀಜಿಯನ್ನು ಮಲ್ಪಡು ಪಣ್ಣಗೆ ಬಣವಂತೇರು ಮಿತ್ತು ಕುಲ್ಲಾದೆ ಶ್ರೀರಾಮನ ಪಟ್ಟಾಭಿಷಿಕ್ತ ರಾಮನ ಕುಲ್ಲಾದೆ ಆ ಪಟ್ಟಾಭಿಷಿಕ್ತ ರಾಮೆ ಏರನೇ ಈ ಮಣ್ಣಿಗೆ ಕಣಪೇನ ಆಯನೇ ಈ ಸಾಧು ಈ ಮಠದ ಸನ್ಯಾಸಿ ಆಪೇರು ಯಾನು ಶಿಷ್ಯ ಅದು ಸ್ವೀಕಾರ ಮಲ್ಪೇ ಪಂಡೇರು ಆ ಸಂದರ್ಭದ ಬ್ರಹ್ಮಾನಂದ ಸರಸ್ವತಿ ಸ್ವಾಮೀಜಿಯರು ನಂಗೆ ಮಾತಾಡಿದ ಬ್ರಹ್ಮಾನಂದ ಸರಸ್ವತಿ ಸ್ವಾಮೀಜಿಯರನ್ನ ಪೂರ್ವಾಶ್ರಮದ ಬಗ್ಗೆ ಸಾಧಾರಣ ಜನಕ್ಕೆ ಗೊತ್ತುಂಟು. 6 ವಕೀಲರಾದಿತ್ತೆ ಮಂಗಳೂರಿನ ಕೋರ್ಟು
ಒಂಜಿ ವಕೀಲ ವೃತ್ತಿ ಮಲ್ತೊಂದು ಒಂದ ಸಮಯ ವಕಾಲತ್ ಮಲ್ತೊಂದಿತ್ತೇರು ಒಂದ ಸಮಯ ಕರ್ನಾಟಕದ ಸರ್ಕಾರದ ಒರಿ ಸರ್ಕಾರಿ ನೌಕರಲಾದಿತ್ತೇರು ಒಂದ ಸಮಯ ಐದು ಬೊಕ MRPL ಸಾರ್ವಜನಿಕ ಸಂಪರ್ಕಾಧಿಕಾರಿ ಬೇಲ ಮಲ್ತೊಂದಿತ್ತೇರು ನೇತ ಮಧ್ಯೋಡು ಮೇರ್ನ ಮಿಡಿತ ಹೃದಯ ಮಿಡಿತ ಮಾಡ್ತಾರೆ ಇಂದು ಪೂರ್ತಿ ಆಧ್ಯಾತ್ಮಿಕ ಅಂಜಿತ್ತು ಒಂಜಾತ್ ಜನಕನ ನಡುಟಿರ್ತಿರ್ನಲ್ಲ ಆರ್ನ ಪಪ್ಪ ಬನ್ನ ಆರ್ನ ಅರೆಗೆ ಜನ್ಮ ಕೊರ್ನಂಜಿನ ಆರ್ನ ಅಮ್ಮೇರು 13ನೇ ವರ್ಷ ಪ್ರಾಯಡ್ ಪನ್ನ ಆರ್ನ ನಿತ್ಯಾನಂದ ದೇವರನ್ನ ಶಿಷ್ಯಾದಿತ್ಯರು ನಿತ್ಯಾನಂದ ಭಗವತ್ಪಾದ ನಿತ್ಯಾನಂದ ಗುರುಕುಲ್ನ ನಮ್ಮ ನಿತ್ಯಾನಂದರ ಪಣ್ಣಗೆ ರಣರ ಸತ್ಯ ಪನ್ನೋಡ ಪ್ರದಯ ಪಂಡ ನಿತ್ಯಾನಂದರವರಿ ಬೇತವರೆಗೂ ಪೋಯಿನಾರು ಆರತ್ತು ನಿತ್ಯಾನಂದರ ಪಂಡ ನಮ್ಮ ಭಗವಾನ್ ನಿತ್ಯಾನಂದರ್ ಕಾಂಜಂಗಾಡದ ಆ ಅವಧೂತ ಭಗವಾನ್ ನಿತ್ಯಾನಂದ ದೇವರನ್ನ ಪರಮ ಶಿಷ್ಯನಂಚಿನ ಬ್ರಹ್ಮಾನಂದ ಸ್ವಾಮೀಜಿಯರ್ನ ಶಿಷ್ಯ ಆದಿತ್ಯನಾರು ಬ್ರಹ್ಮಾನಂದ ಸ್ವಾಮೀಜಿಯರ್ನ ಅಮ್ಮೇರ್ 13ನೇ ವರ್ಷ ಪ್ರಾಯಡ್ ಬ್ರಹ್ಮಾನಂದ ಸ್ವಾಮೀಜಿಯರ ಕುಂಜಿ ದೀಪದೀದ ಪಂಡರಿಗೆ ಈ ಜಗತ್ತಿನ ಮೂರ್ತಿ ಗೀರ್ತಿ ಪುರ ದೇವರು ಓಲಿತನ್ನಲ್ಲ ಆ ಪರಮಾತ್ಮ ಉಪ್ಪುಣಂಚಿನ ಜ್ಯೋತಿ ಸ್ವರೂಪವಾದ ಉಪ್ಪುಣೆ ಮಾಯಾ ಸ್ವರೂಪವಾದ ಉಪ್ಪುಣೆ ಐನ ಮನಸ್ಸಿನ ಧ್ಯಾನದ ಮೂಲಕ ತುಲ ದೇವರನಂಚಿ ತುಯರ ಕಲ್ಪಲಾನ್ ಆ ದೇವರನ್ನು ತುಯರ ಕಲ್ಪಲಾನ್ ಮದುವೆ ಬೇಜಾರು ಅನ್ಸೋದು ಮದುವೆ ಆ ಒಂದೇ ಕನ್ಯಾಡಿದ ಆತ್ಮಾನಂದ ಸ್ವಾಮೀಜಿಯರ ಶಿಷ್ಯ ಅದು ಐಕ ದುಂಬಾರು ಬೆಳಗಾಂ ಅಲ್ಪ ಇತ್ತದು ಅಲ್ಪರದ ಬುಕ್ಕ ನಮ್ಮ ಈ ಮಠದ ಶಿಷ್ಯ ಅದು ಈ ಮಠದ ಪರಂಪರೆನು ಭಾರತದ ಉದ್ದಗಲಿಗೆ ಬಲಪಾಯ ಐತ ಒಟ್ಟಿಗೆ 450 ಜೋಕುಲಿಗೆ SSLC LKG SSLC ಮುಟ್ಟ ಫ್ರೀ ಎಜುಕೇಶನ್ ಕೊಡುವುದಿಲ್ಲ ₹1 ಕಾಸಿಗೆ ತೊಂದ್ರಜಿ ಬಡಪಾಯಿ ಜೋಕುಲಿನ ಮಾತ್ರ ಇಡೀ ರಾಜ್ಯದ ಜೋಕುಲು ಇಲ್ಲ ಅಂಜನೆ ಬಾರ್ಕೋಡ್ ಒಂಜಿ ಮಠ ಕಟ್ಟಿದ ಅಲ್ಕೊಂಜಿ ITI ಮಲ್ತದ 100 ಜೋಕುಲಿಗೆ ಉಚಿತವಾಯಿನ ಶಿಕ್ಷಣ ಕೊರೊಂದಿಲ್ಲ 900 ವರ್ಷ ದುಂಬುದ ರಾಮಾನುಜಾಚಾರ್ಯರು ಕಟ್ನಂಚಿನ ದೇವಸ್ಥಾನ ಅವು ಕರೆನ 150 ವರ್ಷಡ್ ಅವು ಈ ಪರಂಪರೆಗೆ ಬತ್ತದವರ ಇನಿ ಆ ಪೂರ್ತಿ ಆ ದೇವಸ್ಥಾನ ಭಟ್ಕಲದ ಇಡೀ ಭಟ್ಕಲ ತಾಲೂಕದ ಭಟ್ಕಲ ಉತ್ತರ ಕನ್ನಡ ಜಿಲ್ಲೆದ ಪ್ರಮುಖ ದೇವಸ್ಥಾನವಾದ ಪಂಚಿನ ನಿಚ್ಚಲಮಕ್ಕಿ ವೆಂಕಟರಮಣ ದೇವಸ್ಥಾನ ಇನಿ ಪೂಜ್ಯ ಸ್ವಾಮೀಜಿ ನಡಪೊಂದಿಲ್ಲ ಶಿವಮೊಗ್ಗದ 25 ಎಕರೆ ಜಾಗ ಸರ್ಕಾರ ಇಂಜಿನಿಯರಿಂಗ್ ಕಾಲೇಜ್ ಮಲ್ಪರೆ ಕೊಡ್ತು ಅಲ್ಪದ ಜನಕಲ್ನ ಭಕ್ತರನ್ನ ಸಮಿತಿ ಮಲ್ತದು ಅವಳು ಇಂಜಿನಿಯರಿಂಗ್ ಕಾಲೇಜ್ ಮಲ್ಪರೆ ವ್ಯವಸ್ಥೆನ ಮಲ್ತೊಂದಿಲ್ಲ ಈ ಮಾತ ವಿಚಾರ ಸಾಮಾಜಿಕ ಸೇವೆ ಸ್ವಾಮಿ ನಕಲು ಸ್ವಾಮೀಜಿಯರ್ ನಕಲು ಸಾಧು ನಕಲು ಸನ್ಯಾಸಿ ನಕಲು ತರಾವಲಿ ಉಳ್ಳೇರು ದಯಪಂಡ ಮಾತ್ರನ ನಮ್ಮ ಒಂಜೆಲೆ ತುಯರಾಪಜಿ ಕೆಲವು ಜನ ಕೇವಲ ತಪಸ್ವಿ ಮಾತ್ರ ಮಲ್ಪೇರು ಕೆಲವು ಜನ ದೇವಸ್ಥಾನ ಮಾತ್ರ ಮಲ್ಪೇರು ಕೆಲವು ಜನ ಸಾಮಾಜಿಕ ಚಟುವಟಿಕೆ ಪೂರ ಮಲ್ಪೇರು ಕೆಲವು ಜನ ಮಠಟ ಮಾತ್ರ ಉಪ್ಪೇರು ಸಾಮಾಜಿಕ ಚಟುವಟಿಕೆ ಎಲ್ಲ ಮಲ್ಪಡು ಮಠದ ವ್ಯವಸ್ಥೆಯನ್ನು ನಡಪೋಡು ಈ ಹಿಂದೂ ಪರಂಪರೆ ಹಿಂದುತ್ವದ ವಿಚಾರಧಾರಣೆ ಜಗತ್ತಿಗೆ ಕೊರಡು ಪಣಪಣಂಚಿನ ಇಚ್ಛೆನು ಇನಿ ಬ್ರಹ್ಮಾನಂದ ಸರಸ್ವತಿ ಸ್ವಾಮೀಜಿಯರು ಪಾಡೋಣಂತ ಪರಿಣಾಮ ಕರಿಣ 3 ವರ್ಷಡ್ ಚಾತುರ್ಮಾಸ್ಯ ವ್ರತ ಪ್ರಾರಂಭ ಮಲ್ತೇರು ಮಸ್ತ್ ಜನ ಹಿಂದುಳಿದ ವರ್ಗದಕಲು ಚಾತುರ್ಮಾಸ್ಯ ವ್ರತ ನಮ್ಮ ಪರಂಪರೆ ಡಿಜ್ಜಿ ಚಾತುರ್ಮಾಸ್ಯ ವ್ರತ ಬ್ರಾಹ್ಮಣರ ಮಾತ್ರ ಮಲ್ಪಣ ಚಾತುರ್ಮಾಸ್ಯ ವ್ರತ ಜೈನರು ಮಾತ್ರ ಮಲ್ಪಣ ಚಾತುರ್ಮಾಸ್ಯ ವ್ರತ GSB ಕೊಂಕಣಿಗರು ಮಾತ್ರ ಮಲ್ಪಣ ಪಣಪಣ ಒಂಜಿ ವಾದ ವಿವಾದನ ಶುರು ಮಲ್ತೇರು ಚಾತುರ್ಮಾಸ್ಯ ವ್ರತದ ಅರ್ಥನೇ ಗೊತ್ತಿದ್ದ ಜನಕಲು ಈ ರೀತಿ ಪಾತ್ರ ಶುರು ಮಲ್ತೇರು ಐಕೋಸ್ಕರ ಸ್ವಾಮೀಜಿಯರು ದಾದ ಮಲ್ತೇರು ಆ ಚಾತುರ್ಮಾಸ್ಯ ವ್ರತ ಪ್ರಾರಂಭ ಮಲ್ತದ ಚಾತುರ್ಮಾಸ್ಯ ವ್ರತ ಪಂಡದ ಸಮಾಜಕ್ಕೂ ತೆರಿಪಾರೆ ಈ ವ್ಯವಸ್ಥೆಯನ್ನು ಪ್ರಾರಂಭ ಮಲ್ತೇರು ದಯ ಪಂಡ ಉಳ ತಿನ್ನಪಜಿ ಅಂಜನ ದಾಯೆ ನೇನು ನಮ್ಮ ಪ್ರಶ್ನೆ ಮಲ್ಪ ಆರ ತಿನ್ನಂದೆ ಉಣ್ಣಂದೆ ಪೇರು ಬರಂದೆ ಚಾ ಬರಂದೆ ಜೆತ್ತದು ಲೋಕೋಗದಾದ ಲಾಭ ಅಂತ ಪಣಪಣಮ ಆ ಲೋಕೋಗದಾದ ಲಾಭ ಬಂಡ ಈ ಚಾತುರ್ಮಾಸ್ಯ ವ್ರತನ ಸರಿಯಾದ ಒಂಜಿ ಗುರುಕುಲು ಆಚರಣೆ ಮಲ್ತಿರ್ನಾಡ ಆ ಊರಿಗೂ ಅತಿವೃಷ್ಟಿ ಅನಾವೃಷ್ಟಿ ಬರ್ರ ಇಜ್ಜಿ ಪಣಪಣವು ಆ ಕಾಲಘಟ್ಟದ ಸತ್ಯ ಐದವರ ಭರತ ಭೂಮಿ ಪುಣ್ಯದ ಭೂಮಿ ಪಣಪಣೆ ಇನ್ನು ಈತ ಬಾರಿ ಮಲ್ಲ ಗಂಡಾಂತರ ಬರೋದು ದಿನನಿತ್ಯ ನಮ್ಮ ವರ್ತನೆ ಕತೆ ಅನೀತ ಜರಿಗುಡ್ಲೆ ನಮ್ಮ ಊರು ಪುರ ಜರಣ ಮನಪ ಅಂಚತ್ ಮಠ ಪರಂಪರೆ ಉಪ್ಪಂಜನ ಸನ್ಯಾಸಿನಕಲು ಸಾಧು ಸಂತೇರು ಅಗಲು ದಾದ ಮಲ್ತೇರು ಪ್ರಶ್ನೆ ನಮಗೆ ಮಸ್ತ್ ಜನ ಪಿದ ಉಪ್ಪನಮ್ಮ ಮಸ್ತ್ ಜನ ಪಿದ ಉಪ್ಪುವ ಆಂಡ ನಮ ಮಲ್ಪಡೆ ಹಿಡಿದು ಏರು ಲೌಕಿಕ ಜೀವನ ಉಳ್ಳಣ ನಮ ಮಲ್ಪಡೆ ಹಿಡಿದು ನೂದು ಪಟ್ಟದ ಧರ್ಮ ಕಾರ್ಯ ಧರ್ಮ ವರ್ಪಣ ಕಾರ್ಯ ಸಮಾಜದ ಕಾರ್ಯ ಸ್ವಾಮೀಜಿನಕಲು ಮಲ್ತೊಂದುಲ್ಲೇರು ಏತ ಜನಕ್ಕೆ ದಿನಕ್ಕೆ 1000 ಜನಕ್ಕೆ ಅನ್ನದಾಸೋಹ ಮಲ್ತೊಂದುಲ್ಲೇರು 1000 ಜೋಕ್ಲಿಗೆ ಉಚಿತವಾದ ಎಜುಕೇಶನ್ ಕೊರೊಂದುಲ್ಲೇರು 1000 ಮಠ 1000 ದೇವಸ್ಥಾನ ದಾನ ಧರ್ಮ ಮಲ್ತೊಂದು ಪೋಯರು ಅದೇ ಪೋಯಿ ನಕ್ಲಿಗೆ 10 ನಕ್ಲಿಗೆ ಏರೇರು ಕಷ್ಟ ಪೋಪೇರ ಅಕ್ಲಿಗೆ 5,000 2,000 10,000 ದಿನಕ್ಕೂ 1 ಲಕ್ಷದ ದಾನ ಮಲ್ತೊಂದು ಪೋಯರು
ನುಪುರ ನಿರಂತರ ಮಠ ಮಾನ್ಯಲು ಮಲ್ತೊಂದು ಪುನಂಚಿನ ಧರ್ಮ ಕಾರ್ಯ, ಹಿಂದೂ ಧರ್ಮದ ಕಾರ್ಯ, ಹಿಂದೂ ಧರ್ಮನ ಒರಿಪುಣ ಕಾರ್ಯ ಐಡ್ದವರ ಸ್ವಾಮಿ ನಕಲಿಗೆ ಬೊಟ್ಟು ಮಲ್ಪೇರಣ ಮಾಡಿದು ಆ ನೈತಿಕತೆ ನಂಗೆ ಉಪ್ಪುಜಿ ಐಕೋಸ್ಕರ ಅಂಚಿನ ತೆರಿಪಾಯರ ಗಾತ್ರ ದಯಪಂಡ ಹಿಂದೂ ಸಮಾಜ ನೀನು ಪೂರ್ತಿ ಕಲ್ತೀಜಿ. ಹಿಂದೂ ಸಮಾಜ ನೇನು ಕಲ್ಪೊಡು ಮಠವರಿನ ಮಂದಿರವರಿನ ದೇವಸ್ಥಾನವರಿನ ಗುಡಿ ಗೋಪುರವರಿನ ಮಾತ್ರ ಹಿಂದೂ ಸಮಾಜ ಒರಿಪುಣೆ. ಅವು ಪೂರ ನಾಶ ಆನಂದನ ಹಿಂದೂ ಸಮಾಜ ನಾಶ ಆಪಣು. ಅವು ಪೂರ ಒರಿಯೋದು ಬತ್ತಂದಾನ ಹಿಂದೂ ಸಮಾಜ ಒರಿಪುಣು. ಹಿಂದೂ ಸಮಾಜ ಸಂಸ್ಕಾರ ಸಂಸ್ಕೃತಿ ಬೋಡು ಸಂಸ್ಕಾರನ ಇನ್ನೇ ಧರ್ಮದ ಬಗ್ಗೆ ಒಂಜಾತ ತಿಕ್ಕಾಟೋಳು ಗಲಾಟೆಗಳು ಆವೊಂದಿಲ್ಲ. ಐಗಾತ ಧರ್ಮದ ಒರಿಪೆರಗಾತ್ರ ಎತ್ತರ ಜನ ಹೋರಾಟ ಮಲ್ತೊಂದಲೇರು ಬೇತೆ ಬೇತೆ ರೂಪದ ಹೋರಾಟ. ಕೇವಲ ಒರಿಯೊರಿ ಒಂಜಂಜೆ ಹೋರಾಟ ಮಲ್ಪಡು ಬಂದದಿಲ್ಲ ಧರ್ಮ ಬಂತಜಿ. ಒಂಜಿ ವಿಚಾರದ ಬಗ್ಗೆ ಒರಿ ಹೋರಾಟ ಮಲ್ಪಡು ಒಂಜಿ ವಿಚಾರ ಒಟ್ಟು ಹಿಂದೂ ಧರ್ಮದ ಅವನತಿ ಆಯರಬಲ್ಲಿ ಬರುವ ದೃಷ್ಟಿ ಮಲ್ಪಂಜಿನ ಕಾರ್ಯಕ್ರಮ ಮಠದ ಈ ಕಾರ್ಯಕ್ರಮದ ಯೋಜನೆಯ ದೃಷ್ಟಿ ಚಾತುರ್ಮಾಸ ಸಮಿತಿ ಪ್ರಥಮ ಸುರೂತ ವರ್ಷ ಸ್ವಾಮೀಜಿಯರು ಮಲ್ತಿಜರು ಚಾತುರ್ಮಾಸ ಸಮಿತಿ ಬುಡ್ಚಿ ಬಂಡ್ಯಾರ. ನಮ್ಮ ಮಠದ ಮೂಲಕನೇ ಮಲ್ತಂ ಪೋಯಿ ಭಾರಿ ನೇಕು ಕುಣಪುಣ ಬುಡ್ಚಿಂದು ಆಂಡ ಒರಿ ಭಾರಿ ಧರ್ಮ ಪ್ರೇಮಿ ನಿಜವಾಯಿನ ಒರಿ ದೇಶಭಕ್ತಿ ಒಂಜಿ ಯುವಕೆರಡ ಬರ್ಪಣೆ ಕಮ್ಮಿ ಜವಣೆರಡ ರಾಜಕೀಯ ಪೊಗ್ಗಿಗೂಡ್ಲೆ ಈ ಧರ್ಮ ಪ್ರಜ್ಞೆ ಧಾರ್ಮಿಕತೆ ಭಾರಿ ಜೋರು ಬರ್ಪಣೆ ಕಮ್ಮಿ ಆಂಡ ಆ ಕ್ಷೇತ್ರದ ಶಾಸಕರು ಹರೀಶ್ ಪುಂಜರು ಸ್ವಾಮೀಜಿಯರ ಬತ್ತ ಬಂದಿರು. ಸ್ವಾಮೀಜರೇ ಈ ಕಾರ್ಯಕ್ರಮ ಈ ಸರ್ತಿ ಕರ್ಣ ಸರ್ತಿ ಯಾರು ಪಣ್ಣ ಪಾತರ ಇಡೀ ತಾಲೂಕದ ವಿಚಾರಧಾರೆಡ ಅವಡು ಕೇವಲ ಈರು ಚಾತುರ್ಮಾಸ ಮಲ್ಪುಣೆ ಇಡೆಗೆ ಮುಗಿಪುಣೆ ನೇರದ ಸಮಾಜಕ್ಕೆ ಲಾಭ ಐಕೋಸ್ಕರ ಇಡೀ ಸಮಾಜಕ್ಕೆ ನೇತ ಲಾಭ ತಿಕ್ಕೊಡ್ದಾಂಡ ಇಡೀ ಸಮಾಜದ ಪುಣಂಜ ಬೆಳ್ತಂಗಡಿ ತಾಲೂಕದ 81 ಗ್ರಾಮದ ದಿನಕ್ಕೆ 2 ಗ್ರಾಮದಕ್ಕಲು 48 ದಿನ ದಿನಕ್ಕೆ 2 ಗ್ರಾಮದ ಭಜನಾ ತಂಡಗಳು ಎಲೆತೊಂಬತ್ತದು ಅಲ್ತ ಭಕ್ತರನ್ನು ಎಲೆತೊಂಬತ್ತದು ಪ್ರತಿ ಒಂಜಿ ದಿನದ ಕಾರ್ಯಕ್ರಮ 2 ಗ್ರಾಮದ ಪ್ರತಿಯೊಂದು ಜನಗಳೆಲ್ಲ ಸೇರ್ಸಾದು ಹರೀಶ್ ಪೂಂಜೇರ್ನ ನೇತೃತ್ವಡು ಭಾರಿ ಮಲ್ಲ ಕಾರ್ಯಕ್ರಮ ಕರ್ಣ ಸರ್ತಿ ಹಿಂದುವೆ ಚಾತುರ್ಮಾಸ್ಯ ವ್ರತ ಅವಳಾಂಡು ಸ್ವಾಮೀಜಿಯರ್ನ ಈ 48 ದಿನದ ಪ್ರವಚನ ಮಾತಾ ಮಂತ್ರಿ ಮಾಗದರ ನಕಲು ಬರ್ತದೆ ಪಾದ ಪೂಜೆ ಪಾದುಕ ಪೂಜೆ ML ನಕಲು MP ನಕಲು ಬರ್ತದೆ ಪಾದುಕ ಪೂಜೆ ಇನ್ನು ಪೂರ ಯೋಜನಾಬದ್ಧವಾದ ಹರೀಶ್ ಪೂಂಜರ ನೇತೃತ್ವಡ ಮಠಮಾನ್ಯದ ಚರಿತ್ರೆ ಪ್ರಕಾರ ಈ ಸರ್ತಿ ಒಂಜಿ ಮಠಟ್ ಚಾತುರ್ಮಾಸ ವ್ರತ ಆಂಡ ಬರ್ಪುಣ ಸರ್ತಿ ನನೊಂಜಾಕಲ ಕ್ಷೇತ್ರ ಒಪ್ಪುಂಡು ಪಂಡ ಶಾಖಾ ಮಠಕ್ಕಳುಪ್ಪ ಬೇತೆ ಬೇತೆ ಶಾಖಾ ಮಠಕ್ಕಳುಪ್ಪ ಅಂಚೆ ಸ್ವಾಮೀಜಿಯರು ಪಂಡರ ಅವು ಭಟ್ಕಳದಾಗಲಿ ಕೇಂದ್ರ ಹೇಳಿದವರು ಈ ಸರ್ತಿ ನಮ್ಮ ಮಲ್ಪಣವು ಭಟ್ಕಳದಾಗಲು ಮಲ್ಪಡ ಐನಂಚಿನ ಕಾರ್ಯಕ್ರಮ ಐನು ಭಟ್ಕಳದಕ್ಲೆ ಕೊರ್ರೆ ಉಂಡು ಭಟ್ಕಳ ನಮ್ಮ ಮಲ್ಪೆರ ಇಜ್ಜಿ ಬಂಡೇರು ಅನ್ನ ಹರೀಶ್ ಪೂಂಜೇರ್ನ ಒತ್ತಾಯದಾದ ಬಂಡ ಸ್ವಾಮೀಜಿಯರೇ ಎಂಕಲ್ ಕರ್ಣ ಸರ್ತಿ ಇದು ಪೊರ್ಲುಡು ಮಲ್ತದ ಈ ಸರ್ತಿ ಎಂಕೊಂಚ ಅವಕಾಶ ಕೊರಡು ಇಡೀ 5 ಜಿಲ್ಲೆದ ಪ್ರಮುಖರನ್ನು 5 ಜಿಲ್ಲೆದ ಭಗವದ್ಭಕ್ತರನ್ನು ಹಿಂದೂ ಭಗವದ್ಭಕ್ತರನ್ನು ಸೇರ್ಸ ಒಂದು ಈ ಕಾರ್ಯಕ್ರಮ ಮಲ್ಪಡು ಬಂಡದು ಚಾತುರ್ಮಾಸ ಸಮಿತಿಯ ಅಧ್ಯಕ್ಷರು ಹರೀಶ್ ಪುಂಜೇರು ಬೆಳ್ತಂಗಡಿ ಶಾಸಕರು ತೀರ್ಮಾನ ಮಲ್ತೇರು. ಪೂಜ್ಯ ಸ್ವಾಮೀಜಿಯರು ಪಂಡೇರು ಇನಿ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರದ ಆ ರಾಜನ ಕ್ಷೇತ್ರೋಡು ಹರೀಶ್ ಪುಂಜೇರು ಉಳ್ಳಾರು ಇರು ಪನ್ನೆರಡು ಯಾಂದಾದ ತಾಲ ಮಲ್ಪರ ಅಪ್ಪಜಿ ಆಂಡ ಒಂಜಿ ಒವೇ ವಿಚಾರಗೂ ಧಾರ್ಮಿಕ ವಿಚಾರಗೂ ಚ್ಯುತಿ ಬರ್ರೆ ಬಲ್ಲಿ ಈ 5 ಜಿಲ್ಲೆದಾಗಲೇನು ಕಣಪುಣ ಸಮ ಎಲ್ಲ ಏನು ಪೂರ್ತಿ ವ್ಯವಸ್ಥಿತವಾದ ಸುಧಾರಿಪೋಡು ಬಂಡೇರು ಐಕೆ ಹರೀಶ್ ಪೂಂಜೇರು ಬಂಡೇರು ಈತ ಮಲ್ಲ ಪೆಂಡಾಲ್ ಕರ್ಣ ವರ್ಷ ಸಾಧಾರಣ 5-5.5 ಲಕ್ಷ ರೂಪಾಯಿ ಬಾಡಿಗೆ ಕೊಡ್ದು ಮಲ್ತನ ಪೆಂಡಾಲ್ ಈ ಸರ್ತಿ ಪಂಡೇರಿ ಆ ಪೆಂಡಾಲೇ ತೆಪ್ಪಡು ಆ ಪೆಂಡಾಲ್ ಬರ್ಪುಣ ಬಡಿಸಿ ನನ್ನ ಶಾಶ್ವತವಾಗಿ ನಾಂಚಿನ ಪೆಂಡಾಲ್ ಪಂಡ 5 ಲಕ್ಷ ರೂಪಾಯಿ ಖರ್ಚು ಮಲ್ತದು ಕೇವಲ 10 ದಿನಟ್ಟು ಭಾರಿ ಮಲ್ಲ ಒಂಜಿ ಪೆಂಡಾಲ್ ನಿರ್ಮಾಣ ಮಲ್ತೇರು ಸ್ವಂತ ಅವಳು ಶಾಶ್ವತವಾದ ಉಪ್ಪಡು ನನ್ನ ದೆಪ್ಪೆರ ಹೆಜ್ಜೆ ಮಾಡೋದು ಇನ್ನು ಹರೀಶ್ ಪುಂಜರ್ನ ಅಲ್ತ ಆ ಮಠಕ್ಕೆ ಕೊರಂಜಿನ ವರಿ ಶಾಸಕ ಕೊರಂಜಿನ ಕೊಡುಗೆ 5.5 ಕೋಟಿ ರೂಪಾಯಿ ಸರ್ಕಾರದ ಅನುದಾನ ಅನ್ಕಂತದ್ದು ನಾರಾಯಣಗುರು ಸಭಾಭವನ ಅನ್ನಛತ್ರ ವಸತಿ ಗೃಹ ಈತು ವ್ಯವಸ್ಥೆ ಇನಿ 3 ಫ್ಲೋರ್ಡು ಕನ್ಸ್ಟ್ರಕ್ಷನ್ ಆವೊಂದುಂಡು ಇಂದು ಹರೀಶ್ ಪುಂಜರು ಅವರಿಗೆ ಶಾಸಕ ಆದ ರಾಮಕ್ಷೇತ್ರದ ಮಠಕ್ಕೆ ಕೊರಂಚಿನ ಕೊಡುಗೆ ಅದ್ರ ದಾಯ ಮಲ್ಪೇರನೇನು ಬಂಡ ಎಂಕಲ್ ಮಲ್ಪಣ ಪ್ರತಿಯೊಂದು ಬೇಲಲ್ಲ ರಾಜಕಾರಣಕ್ಕೆ ಮಲ್ಪಣ ಪ್ರತಿಯೊಂದು ಬೇಲಲ್ಲ ಈ ಕ್ಷೇತ್ರದ ಮೂಲಕ ಏತ ಜನ ಭಕ್ತರಿಗೆ ಅವು ಸಂದನು ಅನ್ನಛತ್ರಡು ಸಾವಿರಾರು ಜನ ಒಣಸು ಮಲ್ದು ಪೋಪೇರು ಅಂಜನೆ ನಾರಾಯಣಗುರು ಸಭಾಭವನಡು
ಕಲ್ಯಾಣ ಮಂಟಪದಲ್ಲಕ ಮದ್ಮೆಪುರ ಮಲ್ಪೊಳಿ ಏತ ಜನಕ್ಕೆ ಉಚಿತವಾದ ವಿವಾಹ ಮಲ್ಪೊಳಿ ಎಂಕ್ಲು ಇಂಚಿನ ಸೇವೆಯನ್ನು ಮಲ್ಪಡ ಪಣ ದೃಷ್ಟಿ ಇನಿ ಹರೀಶ್ ಪೂಂಜರು ಕಂಡ್ಯಾಡಿ ಮಠಕ್ಕೆ ಸುಮಾರು 6 ಕೋಟಿ ರೂಪಾಯಿ ಸರ್ಕಾರದ ಅನುದಾನ ಕಂತು ಕುರಿಯರು ಒಟ್ಟು 6 ಕೋಟಿ ರೂಪಾಯಿದ ಅದಕ್ಕೋಸ್ಕರ ಆ ಸಂದರ್ಭದ 6 ಚಾತುರ್ಮಾಸ್ಯನ ಯಾನೇ ಉಂಟದು ಮುಂದಾಲೋತ್ವಕ್ಕೆ ಎತ್ತೊಂದು ಮಲ್ಪೆ ಪಣ್ಣಾಗ నేను ಬಡ್ಕಲದ ಕಡೆಗೆ ದಾದ ಮಲ್ಪರಾಜಿ ಬಡ್ಕಲದ ನಮ್ಮ ಮಠದ ಶಿಷ್ಯರು ಅಲ್ತ ಶಾಸಕರು ಸ್ವಾಮೀಜಿಗಳ ಮಕ್ಕಳಿಗಳ ಒಂಥರ ಮಾತುಕತೆ ಒಂಚೂರು ಆಂಡ್ ದಾಯಪಂಡ ಬಡ್ಕಲದ ಎಂಕಲ್ ಮಲ್ಪದ ಕೇನಂತೇರು ಐದವರು ಈ ಸರ್ತಿಯವು ಹರೀಶ್ ಪೂಂಜರ ಮೂಲಕ ಇಡೀ ಜಿಲ್ಲೆಗೆ ತಿಕ್ಕದನು ಹರೀಶ್ ಪೂಂಜರ ದಾದ ಮಲ್ತೇರು ಮುರಳಿದ ಕೆಲವು ದಿನಕ್ಕೆ ತುಂಬು ಈ ಜಿಲ್ಲೆದ ಇಡೀ 5 ಜಿಲ್ಲೆದ ಒಂಜಂಜಿ ವಿಧಾನಸಭಾ ಕ್ಷೇತ್ರದ ರಡ್ರಡ್ ಮುಜು ಜನ ಪ್ರಮುಖರನ್ನು ತರ್ಪ ಎರಡೈ ತರ್ಪಾದ ಬಂಡೇರು ಈ ರೀತಿ ಒಂಜಿ ಹಿಂದೂ ಧರ್ಮದ ಕಾರ್ಯಕ್ರಮ ಇನ್ನು ಕೇವಲ ಒಂಜಿ ಜಾತಿಗೆ ಸೀಮಿತವಾಯಿನ ಅಂಚಿನ ಮಠಾತ್ ಒಂಜಿ ಜಾತಿಗೆ ಸೀಮಿತವಾಯಿನ ಚಾತುರ್ಮಾಸ್ಯತ್ ಇಡೀ ಹಿಂದೂ ಸಮಾಜಕ್ಕೆ ಸೀಮಿತವಾಯಿನ ಅಂಚಿನ ಇಡೀ ಹಿಂದೂ ಸಮಾಜ ಉಂಟು ಮಲ್ಪುಡಾಯನ ಅಂಚಿನ ಒಂಜಿ ಪವಿತ್ರವಾಯಿನ ಕೇಂದ್ರ ಒಂದು ಶ್ರೀರಾಮ ದೇವರು ಜಗತ್ತಿಗೆ ದೇವರು ಸನ್ಯಾಸಿನಕಲು ಜಗತ್ತಿಗೆ ಗುರುಕುಲನಕಲು ಐದವರ ಈ ಕಾರ್ಯಕ್ರಮದ ಭಾರಿ ವ್ಯವಸ್ಥಿತವಾದ ನಾವು ಮಲ್ಪೋಡು ಬಣ್ಣದ ಸತೀಶ್ ಕುಂಪಲಾಬಕ ಮುಕ್ಕುಲ್ಪುರ ಬತ್ತಿತ್ತೇರು ಈ ಭಾಗಡ್ದು ಆ ಮೀಟಿಂಗ್ ಬತ್ತಿತ್ತೇರು ಅಲ್ಪ ಪಂಡೇರು ಒಂಜಂಜಿ ML ನಕಲಿಗೆ ಒಂಜಂಜಿ ಮುಲ್ಪನಿಗಳಿಗೆ ಸದ್ಯಗಿತ್ತೆ ML ಇದ್ದಿಲ್ಲ ಈಗ ML ಇತ್ತಲೇ ಕಡೆ ಐದವರ 6 ಒಂಜಂಜಿ MLಗೆ ಒಂಜಂಜಿ ಪಂಡೇರು ಸತೀಶ್ ಕುಂಪಲ್ನ ಮುಕ್ಕುಲ್ಪುರ ಪಂಡೇರು ನಿಖಲು ಬೆಲ್ಲ ಕೊರಡು 48 ದಿನದ ಅಡಿಗೆದ ಅನ್ನದಾನದ ಕ್ಷೇತ್ರಕ್ಕೂ ನಿಖಲು ಬೆಲ್ಲ ಕೊರಡ ಯಾವು ಅಂಚನೆ ಬಕ್ಕೊಂಜಿ ಕ್ಷೇತ್ರಕ್ಕೆ ಪಂಡೇರು ನಿಖಲು ಅರಿ ಕಡಪಡೋಡು ಪಂಡೇರು ನನಜಿ ಕ್ಷೇತ್ರಗೂ ಪೂರೈಕೆ ಬೋಡಾಪಣೆ ಮುಂಚೆ ಸಾಮಾನಿಗೆ ಮಾಡ್ಕೊಂಡು ಕಡಪಡೋದು ವೇದವ್ಯಾಸರೇ ಪಂಡೇರು ಹರೀಶ್ ಪೂಂಜರ ತಂಡದ ವ್ಯವಸ್ಥೆ ಅರಿನಿ ಧರ್ಮಸ್ಥಳಟ್ ಬಾರಿ ಮಲ್ಲ ಕಾರ್ಯಕ್ರಮ ಸಡನ್ ಇಪ್ಪು ನಡೆದವರ ಪಂಡ ಪೂರ ಶಾಸಕರನ್ನ ಕಲ್ಪೋದು ಅವಳು ವೀರೇಂದ್ರ ಹೆಗಡೆರಿಗೆ 6ನೇ ತಾರೀಕು ದಾನಿ 6-8 ಪರ್ಪಣ ತಿಂಗಳದ 6ನೇ ತಾರೀಕು ದಾನಿ ನೆನಪು ತಿವಡು ಮಾತಾಡಲ್ಲ ಇನ್ವಿಟೇಷನ್ ಕಮ್ಮಿ ಉಂಡು ವಾಟ್ಸಪ್ ಐಟ್ನೆಟ್ ಪೂರ ಬರ್ಪುಣ ಅಂತ ಇನ್ವಿಟೇಷನ್ ಅಂತ ಕೊರ್ಪ ಎಂಕಲ್ ಬರ್ಪುಣ ತಿಂಗಳದ 6ನೇ ತಾರೀಕು ದಾನಿ ಒಂಜಿ 5 ಬಸ್ ಜನ ಭಕ್ತೇರು ನೇಕ ಭಕ್ತರೇ ಬರೋಡದ ಎಂದು ಒತ್ತು ಪನ್ಪೆ ಬಂಡ ಬಾಕಿದಾಗಲಿ ಒಂದು ಅರ್ಥ ಆಪುಚಿ 5 ಬಸ್ ನಾನು ನನ್ನ ಪಾತ್ರಕ್ಕೆ ಬಂಡೆ 6 ಪಂಡೇರೆ ಕಡೆ 4 ಬಸ್ ಒಂಜು ಅಕ್ಕಲೆ ತೋರ್ ಪೇರಿಂದು ಅಂಚ ಏತು ಜನಲ ಬರೋಳಿ 1000 4 ಬಸ್ ಜನ ಮೂಲೆ ಉಳ್ಳೇರು ಹರೀಶ್ ಪೂಂಜರು ಸತೀಶ್ ಪಂತೇರು ಸತೀಶ್ ಕುಂಪಲ್ರಡ ಅವು ಎಂಚಂದು ನಿಗಲಿತ್ತೆ ಮಲ್ತದ್ದು ಪಂಡರ್ ನಾನು ಅವು ಪನ್ಲೆ ಒಂದು ನಿಮಿಷ ಈ 6ನೇ ತಾರೀಕು ಎಂಕಲು ಬತ್ತು ದಾದ ಮಲ್ಪಡೋದು ನಿಖಲ್ ಕೇನೋರು 6ನೇ ತಾರೀಕು ನಿಖಲು ಬತ್ತು ದಾಲ ಮಲ್ಪಡಿಸಿ ಅಲ್ಪ ಏತು ಸೇವೆ ಉಪ್ಪುಣೆ ಒಂಜಿ ಭಜನಾ ಸೇವೆ ಆ ಭಜನಾ ಸೇವೆಗಳ ಸಾಧಾರಣ ಉಳ್ಳೇರು ವ್ಯವಸ್ಥೆ ಐತ ಒಟ್ಟಿಗೆ ನಮ್ಮಲ್ಲ ಭಜನಾ ಸೇವೆ ಸೇರುಣೆ ಮಧ್ಯಾಹ್ನಗೆ ಏನಲ್ಲ ಪಾದುಕಾ ಪೂಜೆ ಉಪ್ಪುಣು ಆ ಪಾದುಕಾ ಪೂಜೆ ಆಗಿ ಕೂಡಲೇ ಅನ್ನದಾನದ ಸೇವೆ ಉಂಟು ಅನ್ನದಾನಕ್ಕೆ ವ್ಯವಸ್ಥೆ ಉಂಡು ಬಲಸರ ವ್ಯವಸ್ಥೆ ಉಂಟು ಆ ಐಕ್ತೊಟ್ಟಿಗೆ ನಮ್ಮಂತ ಸೇರೋಣೆ ಈತೆ ಒಟ್ಟು ಗುರು ಸೇವೆಯನ್ನು ಮಲ್ಪುಣೆ ಎಲ್ಲಂಜಿದ ದಿನ ಚಾತುರ್ಮಾಸದ ಸಂದರ್ಭ ಗುರು ಸೇವೆ ಯಾನದಾಯ ಗುರು ಸೇವೆ ಮಲ್ಪಡು ಬಂಡ ಮನುಷ್ಯಗೆ ಪುಟ್ಟಣಗೆ ಮಾತಗೆ ಹಾಕಲು ಒಂದಂತ ಸರಿಜನ ನಡಪಡು ಆನ ಜನ್ಮಡು ಗುರುದೇಸೆ ಪಂಡ ಎಡ್ಡ ಇಚ್ಚಿಂದಾಂಡ ಆಯೇ ಗುರು ಸೇವೆನ ಮಲ್ಪೊಡೆ ಇಜಿಂದಾಂಡ ಗುರುಫಲ ಎಡ್ಡ ತಿಕ್ಕುಜಿಂದ ಪನ್ಪಡು ಶಾಸ್ತ್ರ ಗುರುದೇಸೆ ಗಟ್ಟಿ ಬೋಡು ಗುರುದೇಸೆ ಗಟ್ಟಿ ಇತ್ತಂದ ಕುಂಪಲ್ರ ಲೆಕ್ಕ ಸಂತೋಷನ ಲೆಕ್ಕ ಚಂದ್ರಾಸೇರ್ ಲೆಕ್ಕ ಪೂರ ಲೀಡರ್ ಆರ್ಲಾಪುಡು ರಾಜಕೀಯ ಮಿತ್ತು ಬರಲಾಪುಡು ಅಂಚ ಗುರು ದೇಸೆ ಎಡ್ಡೆ ಬೋಡು ಅದಕ್ಕೋಸ್ಕರ ಈ ಚಾತುರ್ಮಾಸ ವ್ರತದ ಸಂದರ್ಭಡೆ ಗುರು ಪೂಜೆ ದಾಯ ಮಲ್ಪಡು ಬಂಡ ಆ ಸಂದರ್ಭಡ್ ಅಕಲ್ ಮಠರ್ದು ಪಿದಾಯಿ ಬರಂದೆ ಪೂರ್ತಿ ವ್ರತ ಮಲ್ತದು ಲೋಕ ಕಲ್ಯಾಣಗಾದ ದೇವೇರನ ಧ್ಯಾನ ಮಲ್ತಂದು ಜಾಸ್ತಿ ಪುಣ ಸಮಯ ಆ 4 ತಿಂಗಳದ ಅಕಲ್ ಓಡ್ಲ ಪೋಯರಜ್ಜಿ ಮಠರ್ದು ಪಿದಾಯಿ ಪೋಯರಜ್ಜಿ ಊರು ಸುತ್ತೇರಜ್ಜಿ ಅತನ ಓಲ್ಲ ಪ್ರವಚನ ಮಲ್ಪರೆ ಸಭೆಕ್ಲಿಗೆ ಸಮಾರಂಭಗಳಿಗೆ ಪೋಯರಜ್ಜಿ ಮಠಟೆ ಒಪ್ಪೋಡು ಅಕಲ್ ಮಲ್ಪಣಂಜಿನ ಪ್ರತಿಯೊಂದು ಒಣಸಿದ್ಲಕ್ಲೆ ಕಂಡೀಷನ್ ಉಂಡು ಏತ ದಿನ ಅಕಲ್ ಒಣಸ ನುಪ್ಪು ತಿನ್ ಪೇರ್ದನ ನುಪ್ಪನ ಬಿಡೋಡು ಪೇರು ಪರ್ಪಣಗಳು ಪೇರು ಬಿಡ್ರೆ ಉಂಡಕ್ಲು ಕೇವಲ ಒಂಜಿ ಪೊರ್ತು ಒಣಸು ಮಲ್ಪಡು ಆ ಒಣಸಲ್ನ ಕೇವಲ ಒಂಜಿ ಸಾರಡು ಒಯ್ತಾನ ಒಂಜಿ ಬೇಲೆದ ಸಾರಡು ಮಾತ್ರ ಮಲ್ಪಡು ಜಾಸ್ತಿ ತಿನ್ನಿರ ಬಲ್ಲಿ ಒಟ್ಟು ಸನ್ಯಾಸಿನಕಲು ದೇವರನ್ನ ಮೊರೆ ಪೋಪುನಂಚಿನ ಕಾಲಘಟ್ಟವು ಈತ್ ಸಮಯದೇನು ದೇವರನ್ನ ದುಂಬಕಲು ದೀಪೇರು ನಮ್ಮ ಪನ್ಪ ಪೂಜೆ ಮನ್ಪ ದೇವರಿಗೆ ಚೀಟಿಕೊಂಡು ಸಂಕಲ್ಪ ಮಲ್ಪೇರ ಪನ್ಪ ದೇವರು ಉಲಾಯಿಪೋದು ಪೂಜೆ ಮಲ್ಪೇರು ಆ ವ್ಯಕ್ತಿನ ಬುಧಾರ ಪಂಡದು ಪೂಜೆ ಮಲ್ಪೇರು ಅಪ್ಪಗ ನಮ್ಮ ಪನ್ಪ ದೇವರಿಗೆ ಸಂದನ ಪಂಡದು ನಮ್ಮ ಭಾರಿ ಭಕ್ತಿರುಪ ಅಂಚನೆ ಗುರುಕುಲು
ಇಡೀ ಸಮಾಜದ ಕಷ್ಟನು ಇಡೀ ಸಮಾಜ ಬರ್ಪಣಂಜಿನ ಗಂಡಾಂತರನು ಇಡೀ ಸಮಾಜ ಬರ್ಪಣ ಅತಿವೃಷ್ಟಿ ಅನಾವೃಷ್ಟಿ ಎಂಚಿನಲ್ಲ ಗಂಡಾಂತರ ಇತ್ತನ್ನ ದೇವರೇ ನೇನು ಪಾರು ಮಲ್ಪಡು ಅಂಚಿನದಾಲ ಈ ಸಮಾಜವು ಈ ಊರಿಗೂ ಈ ನಾಡಿಗೂ ಈ ಜಗತ್ತಿಗೆ ಬರ್ರೆ ಬಲ್ಲಿ ಬಂಡದು ಆ ಚಾತುರ್ಮಾಸ ವ್ರತದ ಸಂದರ್ಭ ಸಂಪೂರ್ಣವಾದ ದೇವರನ್ನ ಮರೆಪಣಂಜಿನ ಕಾಲಘಟ್ಟ ಗುರುಕುಲ್ನಕ್ಲು నేను చాతుర్మాస ఆచరణ మల్పడిన గురుకులకు మాత్రమే మల్పోయారు ఐదవర ಇದೊಂದು ಇಡೀ ಹಿಂದೂ ಸಮಾಜದ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಮಾತಿರಲ್ಲ ನಿಖಿಲ ಬರಡು ಕಾರ್ಯಕ್ರಮನ ಪುರ್ಲು ಮಂತ್ ಕುರ್ಪಣೆ ಮೂಲಕ ಅವಳ 13ನೇ ತಾರೀಕು ದಾನಿ ಪ್ರಾರಂಭ ಆಪಣು ಬಲ್ಪುಗು 7 ಗಂಟೆ 1 ಗಂಟೆ ಮುಟ್ಟ ವ್ರತ ಸಂಕಲ್ಪ ವೈದಿಕ ವಿಧಿವಿಧಾನ ತಿರುಪತಿದ ಲಕ್ಷ್ಮೀಪತಿ ಗೋಪಾಲಾಚಾರ್ಯ ಪಂಡ ತಿರುಪತಿ ಪಂಡ ಶ್ರೀರಾಮಗಳ ವಿಷ್ಣುಗಳ ಅವಭಾವ ಸಂಬಂಧ ಶ್ರೀರಾಮ ಬೇತೆತ್ತು ಆ ವಿಷ್ಣು ಬೇತೆತ್ತು ಐದವ ತಿರುಪತಿದ ತಂತ್ರಗಳು ಅಲ್ಲಿ ತಂದು ತಂತ್ರವಾಗಿಡಿತನಾರು ಗೋಪಾಲಕೃಷ್ಣ ಆಚಾರ್ಯ ಪನ್ಮಾರ ಬರ್ತದೆ ಆ ವೈದಿಕ ವಿಧಿವಿಧಾನ ನೆರವೇರಿಸಿದ ಕೊಲ್ಪೇರು ಐದು ಬೊಕ್ಕ ಮಹಾಸಂಸ್ಥಾನ ಪೂಜೆ ಮಹಾಮಲ್ ಪೂರ ಪೂಜೆ ಯಜ್ಞ ಯಾಗಾಜನ ಪ್ರಾರಂಭ ಆಪನು ಆನೆ ಕಾರ್ಯಕ್ರಮ ಪ್ರಾರಂಭ ಆಪನು ಈ ಮಾತ ಕಾರ್ಯಕ್ರಮ ನಿಖಲು ನೇಕು ದುಂಬುಲ ಸಹಕಾರ ಕೊಡ್ತಾರೆ ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ತು ಕೊರಡು ವ್ರತ ಸಂದರ್ಭ ಮಠಕ್ಕೆ ಕೊರಪನ ಕಾಣಿಕೆದಾದ ಬಂಡ ಬುಲೆ ಕಾಣಿಕೆ ಶೃಂಗೇರಿದ ಮಠಟ್ಟ ಸ್ವಾಮಿಲು ಗುರುಕುಲ ಪಂಡೇರು ಎಂಕಲ್ ಪೋಯಿನಪ್ಪಗ ಒಂಜಿ ಇಲ್ಲಡ್ದು ಒಂಜಿ ತಾರಾಯಣಿ ಕಣಾಯರ ಅಭ್ಯಾಸ ಮಲ್ಪಳಿ ಮಠಕ್ಕನ್ ಐದು ಬೊಕ್ಕ ಬಾಲಗಂಗಾಧರ ಸ್ವಾಮೀಜಿಯರ ಅಲ್ಪ ಪೋನಗಲ ಕರ್ಣಸತಿ ಪೋನಗಲ ಆರ್ಲ ಅವೇ ಪಂಡೇರು ಧರ್ಮಸ್ಥಳ ವೀರೇಂದ್ರ ಹೆಗ್ಗಡೆ ಅಲ್ಪ ಪೋನಗಲ ಅವೇ ಪಾತ್ರ ಪಂಡೇರು ಒಂಜಿ ಇಲ್ಲಡ್ದು ಒಂಜಿ ವ್ಯಕ್ತಿ ಒಂಜಿ ತಾರಾಯಿ ಕಣಾಯರ ಮಲ್ಪಳಿ ಮಠಕ್ಕೆ ಅದರ ಸ್ವಾಮೀಜಿಯರಿಗೆ ಏನಾರ ಉದಾಯ ಅರ್ದಾಯ ಪಂಡಗ ಒಂಜಿ ಪಾತ್ರ ಪಂಡೇರು ಇಡೀ ಮಠ ನೂದೆಟ್ಟು ಸ್ವಲ್ಪ ಮಠಕ್ಕೆ ನಡಪಣೆ ಆ ದೇನಿಗೆ ಕೊರ್ನಂಚಿನ ತಾರಾಯಿಡ ಹರಿಟ್ಟ ಇಂಚಿನೆಟ್ಟು ಜಾಸ್ತಿ ನಡಪಣೆ ದಯ ಪಂಡ ಇನ್ನು ಬಾಲಗಂಗಾಧರ ಸ್ವಾಮೀಜಿಯರ ಮಠಕ್ಕೆ ವರ್ಷಕ್ಕೆ ವರ ಅಲ್ತ ಭೈರವಾದಿ ಆಚರಣೆ 1 ಕೋಟಿ ತಾರಾಯಿ ಸಂಗ್ರಹ ಪಣು ಏತ್ 1 ಕೋಟಿ ತಾರಾಯಿ ಗೌಡ ಸಾರಸ್ವತ ಗೌಡ ಒಕ್ಕಲಿಗೆ ಗೌಡನಕಲ ಸ್ವಾಮೀಜಿಯರ ಮಠಕ್ಕೆ ವರ್ಷಗೋರದ ಕಾರ್ಯಕ್ರಮ ವರ 1 ಕೋಟಿ ತಾರಾಯಿ ಸಂಗ್ರಹ ಐಕಾಪ ಪಂಡೇರು ಸ್ವಾಮಿಲೆ 1 ಕೋಟಿ ತಾರಾಯಿಗೆ ಏತಾನು 5 ರೂಪಾಯಿ ಅಂಡಲ್ಲ 5 ಕೋಟಿ ರೂಪಾಯಿ ಆ 5 ಕೋಟಿ ರೂಪಾಯಿ ಈರು ಮಲ್ಪನಂಜಿನ ಶಾಲೆ ಈರು ಮಲ್ಪನ ಅನ್ನದಾನ ಈರು ಮಲ್ಪನ ವ್ಯವಸ್ಥೆಗೆ ಭಾರಿ ಸುರ್ಲಾದ ಮಲ್ಪೆರಾಪಡು ಇಜಿನ ಜನಗಳಿಗೆ ದಮ್ಮ ಮಾಡು 1 ಲಕ್ಷ ಕೊರು 2 ಲಕ್ಷ ಕೊರು 5 ಲಕ್ಷ ಕೊರು 10 ಲಕ್ಷ ಕೊರು ಒಂದು ತಾರೀಕು ಪಂಡ್ರಾಪಡು ಅದಕ್ಕೋಸ್ಕರ ಚಾತುರ್ಮಾಸ ಸಂದರ್ಭ ಗುರುಕುಲಕ್ಕೆ ಕೂಡ ಕಾಣಿಕೆದಾದ ಬಂಡ ನಮ ಇಲ್ಲಲ್ಲ ಬುಲೆ ಪುಡ ಅಂಚಿನ ಬುಲೆ ಕಾಣಿಕೆ ಅವು ಓವುಲಾಪಡು ಐಲ್ಲ ನಿಖಲ್ 19 ನಿಖಲ ಯಾನ್ ಕಡ್ಡಾಯ ಪಣಪುಜಿ ದಯವಂಡ ಸ್ವಾಮೀಜಿಯರ ಆದೇಶ ಇಜ್ಜಿ ಯಾನ್ ನಿಖಲ ಆ ವಿಚಾರಣೆ ಪಣ್ಣ ಪಣದಿಲ್ಲ ಬರಿಯ ಕಣಯರ ತೀರ್ನ ಬಣ್ಣಗ ಐನ್ 19 ಕರ್ಣ ಸರ್ತಿ ಈ ವಿಚಾರ ಸಕ್ಸಸ್ ಆತನು ಎಡ್ಡ ರೀತಿಯ ಮಾತಾ ಭಜನಾ ತಂಡೋಳು ಬಣ್ಣಗಲ್ಲ ಅರಿ ತಾರಾಯಿ ಇರೆ ಬಾಳೆಗೊನೆ ಇಂಚ ಪೂರಕಂತದೇರು ಅಂಚ ನಿಖಲಿಗೆ ಕೇವಲ 5 ಕ್ವಿಂಟಲ್ ಬೆಲ್ಲ ಪಂತೇರು ಬಾರಿ ಸುಲಭ ಪಾಡೊಂದು ಬರಲಿ ಬಂಡ ಮಲ್ಲ ಲೀಡರ್ ನಕಲಿ ದನಿಕಲ್ ನಕಲಿ ಮುಲ್ಪ ಉಳ್ಳಾರು నేను ಕೇವಲ 5 ಕ್ವಿಂಟಲ್ ಅಂತ ಹೊಡ್ಚಿ ಬೇತೆ ವಿಚಾರವನ್ನು 19 ಆ ಮಠನ ನಮ್ಮ ಇಡೀ ಹಿಂದೂ ಸಮಾಜದ ಮಠ ಇಡೀ ಹಿಂದೂ ಪರಂಪರೆ ಜಗತ್ತು ಕೊಂಡೊಂದು ಬೋದು ಪಣಂಚಿನ ಒಂಜಿ ಮಲ್ಲ ಮಠ ನಾವು ಮಾತೆಲ್ಲ ಭಕ್ತರು ಸೇರಿದ ನೇನು ಪೊರ್ಲು ನಡಪಾಗ ಪಂಡದು ನಿಗಲ ಮಾತೆಲ್ಲ ವಿನಂತಿ ಮಲ್ತಂದು ಮಾತೆರೆಗಳ ನಂಗೆ ನಿಖಲೆಗಳ ಎಂಕ್ಲೆಗಳ ಮಾತ್ರೆಗಳ ಶ್ರೀರಾಮ ದೇವರನ್ನೆಲ್ಲ ಗುರುಕುಲನ ಅನುಗ್ರಹ ಪಣಂದು ಎನ್ನೆರಡು ಪಾತ್ರನು ಉಂತಾವೆ ಜೈ ಶ್ರೀರಾಮ್ ಅಧ್ಯಕ್ಷರು ಅವ್ರ ಪೂಜ್ಯ ಸ್ವಾಮೀಜಿಯರ ಬಂತೇರು ಸ್ವಾಮೀಜಿಯರೇ ಈ ಕ್ಷೇತ್ರಲ್ಲ ಒಂಜಿ ಬಾರಿ ಮಲ್ಲ ರೀತಿಯಲ್ಲಿ ತುಂಬದ ದಿನ ಮಲ್ಪಡು ಐನೇ ಈರ್ನ ಒಂಜಿ ನೇತೃತ್ವ ಏನು ಪೊರ್ಲು ಮಲ್ತದ್ದು ಸಮಾಜಕ್ಕೆ ಐನೆ ದಾದಾಲ್ನ ಅಲ್ಪ ವ್ಯವಸ್ಥೆ ಆವಡ ಪಂತೇರು ಐಕಲ ದುಂಬದ ದಿನಟ್ಟು ನಿಖಲ ಸಹಕಾರ ಬೋರ್ಡ್ ಪಂಡದು ಪಣಂದು ಸ್ವಾಮೀಜಿಯರೇ ಆಯ್ತ ವಿಚಾರ ಬಣ್ಣಗ ನಿಖಲ್ ಮಾತೆಲ್ಲ ಸೇರೋಡು ಪಂಡದು ನಿಖಲ ವಿನಂತಿ ಮಾಡಿ ಮಾತೆಲ್ಲ ಜವಾಬ್ದಾರಿ ದೇತ ನೋಡು ನೆಟ್ ಹೆಚ್ಚ ಕೆಲಸ ಇಜ್ಜಿ 6 ತಾರೀಕಿಗೆ ಕಾಂಡೆ 5 ಕ್ವಿಂಟಾಲ್ ಎಂಜಿನ ಒಂದು ಬೆಲ್ಲ ಅಂದ್ ಪಂತೀನಿ ಏರು ನಮ್ಮ ಕೃಷ್ಣ ಬನ್ನಿ ಆಂಡ ಎಂಕ್ಲ ಅಧ್ಯಕ್ಷರು ಬಂಡೇರು 5 ಕ್ವಿಂಟಲ್ ಹತ್ತು ಎಂಕ್ಲು ಒಂಜಿ ಟೆಂಪ ಐಟಿ ಏತು ಪೂರ ಆಪುಂಡು ಐನು ಒಂಜಿ ಹೊರ ಕಾಣಿಕೆದ ಲೆಕ್ಕ ಕೊನಕ ಅನ್ಪಂತೆ ಅವು ಕೊರಡು ನಾಡ ಮುಲ್ಪ ಕುಲ್ದುನಕ್ಲು ಪೂರೆರ್ಲ 1 ಕ್ವಿಂಟಾಲ್ ಕೊರ್ರೆ ಆಯ್ದಿಂದ ಆಂಡಲ್ಲ ಅರ್ಧ ಕ್ವಿಂಟಾಲ್ ಕೊರ್ರೆ ಆಯ್ದಿಂದಲ್ಲ ಐತಾರ್ಧ ಆಂಡಲ್ಲ ಮಾತೆರ್ಲ ಕೊರ್ದ ನಮ್ಮ ಒಂಜಿ ಟೆಂಪು ಕೊನುಪುನಿಗೆ ದಾಲ ಸಮಸ್ಯೆ ಆವಂದು ಅಂಚ ಆದುಪ್ಪುನಾಗ ನಮ್ಮ ಮಾತೆರ್ಲ ಶೋಕುಡು ಅರಿಲ ಕೊನಕ ಬೆಲ್ಲಲ ಕೊನಕ ಐದೊಟ್ಟಿಗೆ ಬೆಲ್ಲದೊಟ್ಟಿಗೆ ಜನಕುಲ್ಲ ಒಟ್ಟಿಗೆ ಅದು ಪೋಯಿ ತಾರಾಯಿ ರಾಜವಕ್ಕ ತಾರಾಯಿ ಕೊರ್ಪೆರ 5 ಕೊರ್ಪೆರ ಅವು ಕೊನಕ ಅಂಡ್ ಅವಳು ಬೋಡಿತೀನಿ ಮಲ್ಲ ಬೆಲ್ಲ ಅಂಚ ಅದು ಆ ದಿನ 6 ತಾರೀಕಿಗೆ ಕಾಂಡ್ ಹಿಡ್ದು ಬಯ್ಯ ಮುಟ್ಟ ನಮ್ಮ ಅವಳು ಉಪ್ಪೋಡು 6 ತಾರೀಕು ಓದಿನ ಆಪುನು ಬಂಡ ಶನಿವಾರ ಆಪುನು
ಆಜಿ ತಾರೀಕು ಶನಿವಾರ ಅಂಚಾದ ನಿಕ್ಲು ಆಜಿ ತಾರೀಕಿನ ಮಾತ್ರ ಕೆಬಿ ಕೊರೊಚ್ಚಿ ಆಜಿ ತಾರೀಕು ಶನಿವಾರ ಶನಿವಾರ ನೆಡಿ ಹೆಂಗೆ ಬೈಯಾಗ ಮಜೂರಿ ಪಾರುಂಡು ಕಾಂಡೆ ಅಡೆಗೆ ಪಾರುಂಡು ಇಡೆ ಪಾರುಂಡು ದಾಲ ಆಜಿ ತಾರೀಕು ಪೂರೆಲ್ಲ ಫ್ರೀ ಆವಡು ಕಾಣಿಡ್ದು ಬಯ್ಯ ಮುಟ್ಟ ಆಧ್ಯಾತ್ಮಿಕವಾದ ಶ್ರೀರಾಮನ ಧ್ಯಾನಡು ಕನ್ಯಾಡಿಡುಪ್ಪುಗ ನಮ್ಮ ಮಾತಿರ್ಲ ಹೊರ ಒಂಜಿ ಸರಿ ಪೂರೆಲ್ಲ ಒಟ್ಟಿಗೆ ಆದ 4 ಬಸ್ಸಟ್ಟು 5 ಬಸ್ಸಟ್ಟು ಒಟ್ಟಿಗೆ ಜನ ಪೋಯಿ ನಮ್ಮ ಕಾರ್ನ ಪೂರ ನೆಟ್ಟಿದೀಕ ಮಾತೆರ್ಲ ಒಂಜೇ ಬಸ್ಸಟ್ಟು ಮಾತೆರ್ಲ ಪೋಪುನ ಪ್ರಯತ್ನ ಮಲ್ಪುಗ ದಲ್ನಸ್ಮಕ್ಕ ಏತು ಪುಂಜೋಲೇನು ಮಲ್ಪೆರಾಪುನು ತೂಲೆ ಅವು ಪೂರ ಮಿನ ಪೂರ್ಣಿಮಕ್ಕ ನಿಕ್ಲು ಪೂರ ಸೇರಿದು ಮಲ್ಪಲೆ ಇನಿ ಈ ಒಂಜಿ ಸಮಿತಿಗೆ ಗೌರವಾಧ್ಯಕ್ಷರಾದ ಮಾತೆರ್ನಲ ಅಭಿಪ್ರಾಯದ ಪ್ರಕಾರ KT ಸುವರ್ಣರು ಈ ಸಮಿತಿದ ಗೌರವಾಧ್ಯಕ್ಷರಾವಡೊಂದು ಫಂಡದ ಮಾತೆಲ್ಲ ವಿನಂತಿ ಮಲ್ದೇರು ಅರೆಗೆ ಅರ್ನ ಪುದಾರ್ನ ಫಂಡೆ ಅಂಚನೆ ಅಧ್ಯಕ್ಷರಾದ ರೆಕಾರ್ಡ್ ಮಾಡ್ತಾರೆ ಅಧ್ಯಕ್ಷರಾದ ಸಂತೋಷ್ ಕುಮಾರ್ ಅಸೇಗೋಲಿ ಮೇರೆ ಸಂತೋಷ್ ಕುಮಾರ್ ಶೆಟ್ಟಿ ಅಸೇಗೋಲಿ ಮೇರೆ ಈ ಒಂದು ಜವಾಬ್ದಾರಿ ಏನಿದೆ ನೋಡು ಅಂಚನೆ ಕಾರ್ಯಾಧ್ಯಕ್ಷರಾದ ಚಂದ್ರಾಸ್ ಅಡ್ಯಂತಯರಿ ಈ ಜವಾಬ್ದಾರಿ ಏನಿದೆ ನೋಡು ಅಂಚನೆ ಚಂದ್ರಾಸ್ ಅಡ್ಯಂತಯರಿನ ದಾಯಬುಡ್ ಪೂಜೆ ಬಂಡ ಅರೆಗೂ ಬಾಕಿ ತಗ್ಲ ಸುವರ್ಣರು ಈ ಅಡ್ಯಂತಯರಿ ಬಕ್ಕ ಮುಗ್ಲೆಗೆ ಒಂಜಿ ಜವಾಬ್ದಾರಿ ಸಂತೋಷನ್ನ ನನ್ನ ಇರೆಗೆ ಜಪ್ಪೆರ ಬಿಡು ಪೂಜಾರಿ ಮುಗ್ಲು ಆತ ಬೆರಿ ಬರ್ತದೆ ಕೆಲಸ ಮಲ್ಪೇರು ಅಂಚನೆ ಪ್ರಧಾನ ಕಾರ್ಯದರ್ಶಿ ಆದ ಧನಲಕ್ಷ್ಮಿ ಗಟ್ಟಿ ಪ್ರಧಾನ ಕಾರ್ಯದರ್ಶಿ ಅಂಚನೆ ಎಂಗ್ಲ ಮಾತೆರ್ನಲ ಆತ್ಮೀಯರಾನ ಜಿತೇಂದ್ರ ಶೆಟ್ರು ಪ್ರಧಾನ ಕಾರ್ಯದರ್ಶಿ ಆದ ಜವಾಬ್ದಾರಿ ನಿದೇತ ನೋಡೊಂದು ವಿನಂತಿ ಮನ್ ಐದು ಬಕ್ಕ ನೇಕೆ ಕಾರ್ಯದರ್ಶಿ ನಕ್ಲಾಡು ಉಪಾಧ್ಯಕ್ಷರ ಪಕ್ಕ ಮಲ್ಪೇರುಂಡು ಕಾರ್ಯದರ್ಶಿ ನಕ್ಲು ಒಂಜಿ 5 ಜನತ ಪುದರ್ನ ಪನೊಡೊಂದು ನಮ್ಮ ಅಧ್ಯಕ್ಷರು ಪಂತೇರು ಒಂಜಿ ಅತುಲ್ ಬಗಂಬಿಲ ಹೊರ ಲಕ್ಷದುಂತುಲೆ ತಗೊಂಡ ಬಾಕಿ ದಕ್ಲೆತ್ವಿ ಅತುಲ್ ಬಗಂಬಿಲ ಐದು ಪಕ್ಕ ರಾಜೇಶ್ ಉಳ್ಳಾಲ್ ಐದು ಪಕ್ಕ ಸದಾಶಿವ ಆಚಾರ್ಲು ಪದ್ಮನಾಭ ಮರ್ಕೇದು ಆನಂದ್ ಶೆಟ್ರು ಆನಂದನ್ನೇ ಐದು ಪಕ್ಕ ಕೋಶಾಧಿಕಾರಿಯಾದ ರವಿಶಂಕರ್ ಸೋಮೇಶ್ವರ ದಾದ ಗೊತ್ತಿಜ್ಜಿ ಅವ ಪನ್ನಗಿರ್ನ ಪುದರ್ ಬರ್ತೇನೆ ಕೋಶಾಧಿಕಾರಿ ರವಿಶಂಕರ್ ಸೋಮೇಶ್ವರ ಈತ ಜನ ಈ ಕಮಿಟಿ ಮಹಿಳೆಯರನ್ನ ಸಮಿತಿ ರಚನೆ ಮಲ್ತದೆ ಐಕೆ ಅಧ್ಯಕ್ಷರು ವೇದಾವತಿ ಗಟ್ಟಿ ಅಧ್ಯಕ್ಷರಾದ ಇರು ಮಾತೆರ್ನಲ್ಲೊಟ್ಟಿಗೆ ಕೆಲಸ ಮಲ್ಪಲೆ ಯಾವಂದೆ ಚಂದ್ರಾಸರೆ ಹಿರಿಯರು ವೇದಾವತಿ ಗಟ್ಟಿ ಆವತ್ತೆ ಆರು ಖಾಲಿ ಅಧ್ಯಕ್ಷರು ಮಾತ್ರ ಬಕ್ಕ ಬಾಕಿದ ಕೆಲಸ ಪೂರ್ಣಿಮಕ್ಕ ಈರ್ ಮನ್ಪೋಡು ಪ್ರಧಾನ ಕಾರ್ಯದರ್ಶಿ ಪೂರ್ಣಿಮಕ್ಕ ಸೌಮ್ಯ ಅಂಚನೆ ಸುಮಾ ಬಕ್ಕ ಗೀತಕ್ಕ ದಿವ್ಯಾ ಪೂರೆಲ್ಲ ಮಲ್ಪಲೆ ಐಕೆ ಆ ಸಮಿತಿಗೆ ಗೌರವಾಧ್ಯಕ್ಷರಾದ ರಾಜೀವ್ ಕೆಂಪುಮನ್ನು ಆವತ್ತೆ ಆಯ್ತಾ ಗೌರವಾಧ್ಯಕ್ಷರು ರಾಜೀವ್ ಕೆಂಪುಮನ್ನು ಆ ಮಹಿಳಾ ಸಮಿತಿಗೆ ಐದು ಪಕ್ಕ ಗೌರವ ಸಲಹೆಗಾರರು ಒಂಜಿ ಸಂತೋಷನ್ನೇ ಐದು ಪಕ್ಕ ರವೀಂದ್ರನ್ನೇ ಐದು ಪಕ್ಕ ಸದಾನಂದ ಬಂಗೇರ್ ಚಂದ್ರಾಜ್ ಸುಳ್ಳಾಲ್ರು ಸೀತನ್ನೇ ಅಂಚನೆ ನಮ್ಮ ಸುರೇಶ್ ಶೆಟ್ರು ಅಂಚನೆ ಕೃಷ್ಣ ಶೆಟ್ಟಿ ತಾಮಾರ್ ಐತೊಟ್ಟಿಗೆ ರವಿಯನ್ನೇ ಮನೋಜ್ ಅಂಚನೆ ಜಗದೀಶ್ ಕುವೆತ್ತಬೈಲ್ ರಾಮದಾಸ್ ಅನ್ನೆ ಅಂಚನೆ ಸೋಮಪ್ಪನ್ನೇ ಹಂಚಿಡ್ದೆ ನಮ್ಮ ಅಲ್ತಾ ಬಿಲೋ ಸಂಘದ ವೇಣುಗೋಪಾಲ್ ಕೊಲ್ಯ ಬಕ್ಕ ರವಿಯನ್ನೇ ನಮ್ಮ ರವೀಂದ್ರ ಬಂಗೇರ್ ಅರೆಯಪ್ಪ ಸಾಲಿಯನ್ ಉಪಾಧ್ಯಕ್ಷರು ಮಲ್ಪ ಕೊಂಚ 5 ಜನ ಕೊಂಚ ಅರೆಯಪ್ಪ ಸಾಲಿಯನ್ರು ನಾರಾಯಣ್ ರೈ ಕಕ್ಕೆ ಮಜಲ್ ಪುರುಷೋತ್ತಮ ಅಂಚನ್ 3 ಜನಾಂಡ್ ರಮೇಶ್ ಬೆದ್ರೋಲಿಕೆ ಜಯಂತ್ ಶೆಟ್ರು ಐದು ಪಕ್ಕ ಸನತ್ ರೈ ಆನಂದ್ ಆಸೇಗೋಲಿ ಓಲಿರು ಆನಂದ ಮಾಸ್ಟರ್ ಪ್ರವೀಣ್ ಗುಂಪಲ ಪದ್ಮನಾಭ ಗಟ್ಟಿ ರಾಮಕೃಷ್ಣ ಪಟ್ಟೋರಿ ಗಣೇಶ್ ಸುವರ್ಣ ಪುರುಷೋತ್ತಮ ಕಲ್ಲಾಪು ಪಕ್ಕ ಗೋಪಿನಾಥ್ ಬಗಂಬಿಲ ಗಣೇಶ್ ಕಾಪಿಗಾಡು ಹರೀಶ್ ಅಂಬ್ಲಮಗರು ಹೇಮಂತ್ ಶೆಟ್ಟಿ ಶ್ರೀನಿವಾಸ್ ಶೆಟ್ರು ಒಂಜಿ ಹೆಚ್ಚು ಕಡಿಮೆ ಒಂಜಿ 25 ಜನ ಉಪಾಧ್ಯಕ್ಷರು ನಕ್ಲೇನು ಮಲ್ಪುಗ ನೇಟಿತ್ತು ನಕ್ಲೇಟ್ ಹರೀಶ್ ಕೋನಾಜಿ ಉಳ್ಳೇರು ಭರತ್ ಉಳ್ಳಾಲ್ ಬಕ್ಕ ಭರತ್ ಗಟ್ಟಿ ಉಳ್ಳೇರು ಸುಜಿತ್ ಮಾಡೂರು ಉಳ್ಳೇರು ಸುರೇಂದ್ರ ಶೆಟ್ರು ಬಕ್ಕ ನಮ್ಮ ಅಜಿತ್ ಸೋಮೇಶ್ವರ ಉಳ್ಳೇರು ಆ ಗೌರವ ಸಲಹೆಗಾರರು ಒಂಜಿ ರಮೇಶ್ ರೈಕುಲು ಬಕ್ಕ ಒಂಜಿ ದಿವಾಕರ್ ಸಾಮಾನಿ
ದಿವಾಕರ್ ಭಂಡಾರಿ ಅಕ್ಲೇನ್ 2 ಜನನ ಆಯ್ಕೆ ಪಾಡ್ಗ ಉಪಾಧ್ಯಕ್ಷರ ಮೇರೆ ಎಂಕ್ಲ ಪ್ರಹ್ಲಾದ್ ಇಂದಾಜೆ ಬೊಕ್ಕ BJ ಚಂದ್ರಶೇಖರ್ ಬೊಕ್ಕ ಗೌರವ ಸಲಹೆಗಾರರು ಆರ್ಯ ಮರಾಠದ ಸೋಮಶೇಖರ್ ಜಗತಾಪ್ ನಮ್ಮ ಗೌರವ ಸಲಹೆಗಾರರು ಹರೀಶ್ ಕುತ್ತಾರ್ ಚಂದ್ರಶೇಖರ್ ಉಚ್ಚಿಲ್ ಬೊಕ್ಕ ಚಂದ್ರಶೇಖರ್ ಉಚ್ಚಿಲ್ ನನ್ನಲ್ಲ ನಾರಾಯಣ್ ಕೆರೆಬೈಲ್ ನನ್ನಲ್ಲ ಮಸ್ತ್ ಜನನ ಜಯರಾಮ್ ಶೆಟ್ರೇನೆ ಈ ಒಂಜಿ ಸಮಿತಿಗೆ ಕೇಳೆ ಈ ಒಂಜಿ ಸಮಿತಿಗೆ ನಲ್ಲ ಮಸ್ತ್ ಜನತ ಪುದರ್ಲಿನೇಕ ನಮಿತನುಂಡು ಸ್ವಪ್ನನುಂಡು ಬೊಕ್ಕ ಗೀತಾಬಾಯಿ ಉಲ್ಲೇರಿ ದಿವ್ಯ ಉಲ್ಲೇರಿ ಮುಕ್ಲೇನು ಪೂರ ಸೇರ್ಸದ ಒಂಜಿ ಮಹಿಳಾ ಸಮಿತಿ ಪೂರ ಮಲ್ಪಗ ಮಾತ ಸೇರ್ಪದು ಏರ್ನ ಪುದರ್ ಬುಡ್ದು ಪೋತುಂಡ ಅಕ್ಲೇನೆ ನವೀನ್ ಶೆಟ್ಟಿ ಕುರ್ನಾಡ್ ಉಲ್ಲೇರಿ ಬೊಕ್ಕ ಸೂರಜ್ ಉಲ್ಲೇರಿ ಮಸ್ತ್ ಜನ ನಿಕ್ಲೇನು ಪೂರನೆಲ್ಲ ಈ ಒಂಜಿ ರವಿ ಸೋವರು ಉಲ್ಲೇರಿ ಪೂರನೆಲ್ಲ ಈ ಸಮಿತಿಗೆ ಸೇರ್ಸಾಗ ಮಾತ ಗಣ್ಯರೇ ಮೂಲು ಸೇರಿದಿತ್ತನ ಮಾತ ಭಕ್ತಾದಿಲ್ಲ ಬಹುಶಃ ಭಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಕನ್ಯಾಡಿದ ಬಹುಶಃ ಆ ಸ್ವಾಮಿಲು ಇನ್ನು ಯಾನು ವಾ ಜಾತಿಗೆ ಸೀಮಿತ ಅಂತ ಪಂಪುಣ ಪ್ರತಿಯೊಂಜಿ ನೆಟ್ಲ ಪಣೊಂದು ಬತ್ತನಾರು ಅಂಚಾದೆ ಅವಳು ಆ ಪೂಂಜೇರು ಅರ್ನೊಟ್ಟಿಗೆ ಸೇರೊಂದು ನಮ್ಮ ಹಿಂದೂ ಸಮಾಜವನ್ನು ಒಟ್ಟು ಸೇರಿಸವನಂಚಿನ ಒಂದು ಎಡ್ಡೆ ಬೇಲೆ ತಂದುಳ್ಳೇರಿ ನಮ್ಮ ಇಂಚಿನ ಸಂದರ್ಭಡು ಉಳ್ಳಾಲ ಬಾಗೋಡು ಇಂಚಿನ ಏನಿ ಸತೀಶರು ಪಂಡೇರು ಭಾರಿ ಸೋಗದ ವೇದಿಕೆ ಗಣ್ಯಾದಿ ಗಣ್ಯರು ಮಾತ ಸಮಾಜದ ಮುಖಂಡರು ಮಾತ ಧರ್ಮದ ಹಿರಿಯಕಲು ಮಾತ ಇತ್ತೊಂದು ಈ ಒಂಜಿ ಸಂಘಟನೆ ಈ ಒಂಜಿ ಸಮಿತಿನ ರಚನೆ ಮಂತದ್ದು ನಮ್ಮ ನೆಕ್ ಮಾತ ಸಾಕಾರ ಕೋರ್ಕ ನಮ್ಮ ಹಿಂದೂ ಸಂಘಟನೆ ಮೂಲಕ ಆ ಸ್ವಾಮೀಜಿನ ಮೂಲಕ ನಮ್ಮ ಒಂಜಾಕ ಅನ್ಪಂಡು ಪಾತೆರ ಪಣೊಂದು ನೆಕ್ ಮಾತೆರ್ಲ ಆ ರಾಮ ದೇವರು ಎಡ್ಡೆ ಮಲ್ಪಾಡು ಅಂತ ಪಣದು ಎಣ್ಣೊಂದೆರಡು ಪಾತೆರ ಜೈ ಹಿಂದ್. ನಮ್ಮ ಕಾರ್ಯಕ್ರಮದ ಒಂಜಿ ಎಲ್ಲೆ ಸಮಿತಿ ಮಂತ ಐದ ಅಧ್ಯಕ್ಷರಾದ ಸಂತೋಷ್ ಶೆಟ್ಟಿ ಅಸೈಗೋಳಿ ಒಂಜಿ ಸಂಘಟನಾತ್ಮಕವಾದ ಎಲ್ಲದಿಂದ ನಮ್ಮ ತಂಡನ ವಾರೀತಿ ತಯಾರಿ ಮನ್ಪೊಳಿ ಅರೆಗೆ ಏರ್ನ ವಾರೀತಿ ಸಹಕಾರ ಬೋಡು ಒಂಜಿ ರಡ್ಡು ಪಾತ್ರ ವಿನಂತಿ ವೇದಿಕೆ ಪುನಃ ಮಾತ ಗಣ್ಯರೇ ಅಂಚೆ ನಮ್ಮ ಮೂಲ ಸೇರಿನಂಚಿನ ಮಾತ ನಮ್ಮ ಬಂಧುಲೆ ದಾದಾಪು ಕೃಷ್ಣಪ್ಪಣ್ಣಿ ನಂಗೆ ಭಾರಿ ವಿಸ್ತಾರವಾದ ಆ ಒಂಜಿ ಕನ್ಯಾಡಿ ನೇತ ಒಂಜಿ ನೇತ ನಂಗೆ ಬಂದಿರಿ ನಾನು ಪಾತೆರದಾಲ ಇಜ್ಜಿ ನಂಗೆ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಗೆ ನಂಗೆ ಒಂಜಿ ಎಡ್ಡೆ ಇಟ್ಟು ಒಂಜಿ ಕಾರ್ಯಕ್ರಮ ಕೊರೋಡು ಬಂದು ಪಂಡಕ್ಕೆ ನಮ್ಮ ಮಾತೆಲ್ಲ ಒಗ್ಗಟ್ಟು ಈ ಒಂಜಿ ಕಾರ್ಯಕ್ರಮ ಮುಂದೆ ಆರು ಆ ಸ್ವಾಮಿಲು ಬಂದ್ಬಿಡೋ ಕಾರ್ಯಕ್ರಮ ಖಾಲಿ ಒಂದು ಜಾತಿಗೆ ಸೀಮಿತವಾದ ಇದ್ದಂದೆ ಒಂದು ಇಡೀ ಧರ್ಮದ ಒಂದು ಹಿಂದೂ ಸಮಾಜಕ್ಕೆ ಒಂದು ಅಗತ್ಯ ಒಂದು ಈ ಒಂಚಿನ ಈ ಸಂಘಟನೆ ಇಂಚಿನ ಕಾರ್ಯಕ್ರಮ ಕೊರೊಂಡು ನಮ್ಮ ಒಂದು ಹಿಂದೂ ಸಂಘಟನೆಗೆ ಮಲ್ಲ ಪ್ರಯೋಜನವು ನೇನು ಭಾರಿ ನಮ್ಮ ಒಗ್ಗಟ್ಟು ಮಾತೇ ಇಲ್ಲ ಒಂಜಿ ಜಾತಿ ಮೆತ್ತೆ ಬೆಳೆದಿದ್ದಂದ್ರೆ ಅಂಚನೆ ಸ್ವಾಮಿನ ಆ ಹಿಂದೂ ಧರ್ಮದ ನಮ್ಮ ಒಂಜಿ ನೇನು ನಮ್ಮ ಒಂಜಿ ಒಗ್ಗಟ್ಟಿನ ಒಂಜಿ ಪ್ರದರ್ಶನ ಅವಕಾಶ ನಮ್ಗೆ ಸಿಕ್ಕಿದ್ರೆ ಎಲ್ಲಂಜಿ ಮಾತೇರ್ಲ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತೇರ್ಲ ಸಹಕಾರ ಕೊಡು ನಮ್ಮ ಈ ಒಂಜಿ ನಮ್ಮ ವಿಧಾನಸಭಾ ಕ್ಷೇತ್ರ 5 ಜಿಲ್ಲೆದ ಒಂಜಿ ಕಾರ್ಯಕ್ರಮ ಅಲ್ಪ ಕೊರೊಂದುಳ್ಳೇರು ಐಟು ನಮ್ಮ ಒಂಜಿ ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಒಂಜಿ ಮಾದರಿಯಾದ ನಮ್ಮ ಅಲ್ಪ ಒಂಜಿ ಎಡ್ಡೆ ರೀತಿಯ ಒಂಜಿ ಪುನರ್ಕೋಣ ನಮ್ಮ ಈ ಒಂಜಿ ಕ್ಷೇತ್ರಕ್ಕೆ ಒಂಜಿ ಮರ್ಯಾದೆ ಬರೋದು ಅಂಚೆ ಹಿಂದೂ ಧರ್ಮ ಸಂಘಟನೆ ಒಟ್ಟಿಗೆ ಸೇರಿದ ಮಾತ ಮನ್ಕೊಂಡು ಎನ್ನ ರಡ್ಡು ಪಾತ್ರ ಉಂಟಾವೆ. ವಿಶೇಷವಾದ ಪೂಜೆ ಗುರುಪಾದುಕ ಪೂಜೆ ಗುರುಪಾದುಕ ಪೂಜೆ ಕರ್ಣ ವರ್ಷ ಈ ಕ್ಷೇತ್ರದ ನಮ್ಮ ರವೀಂದ್ರ ರೈ ಉಳಿದೊಟ್ಟು ಅವ ನಿಗಮದ ಅಧ್ಯಕ್ಷರಾಗಿರ್ಬೇಕು ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರ್ ಅವು ಮಧ್ಯಾಹ್ನ ಒಂಜಿ ಸಾಧಾರಣ 16 ಗಂಟೆಗೆ ಆಪಣವು ಗುರುಪಾದುಕ ಪೂಜೆ ಗುರುಪಾದುಕ ಪೂಜೆ ಪಾದುಕೆಗೆ ಪೂಜೆ ಅವು ಒಂಜಿ 25,000 ರೂಪಾಯಿ ಐಕ್ ದಕ್ಷಿಣದ ವ್ಯವಸ್ಥೆ ಉಂಟು ಅಂಚನೆ ಒಂಜಿ ಪೂಜೆ ಮಲ್ಪೇರು ಅವು ವಿಶೇಷವಾದ ಪೂಜೆ ಈ ಚಾತುರ್ಮಾಸ ವ್ರತ ಸಂದರ್ಭ ಏನಾರ ಮಲ್ಪವನಕ್ಲಿತ್ತಂದಾನ ಮುಲ್ಪ ಮುಕ್ಕಳ ಪೂಜಾರ್ನ ಕೊರಿಯಾರನ್ನ ಅನ್ನ ನಡಪುಣ ಕಾರ್ಯಕ್ರಮದ ಸಂಪೂರ್ಣವಾದ ಪೂರ್ವಭಾವಿಯಾದ ನಮ್ಮ ಸಂಪೂರ್ಣ ಚರ್ಚೆ ಮಲ್ತ ಅತಿಯಾದ ಉದ್ದಕೊಣ ಪೂಜೆ ವೇದಿಕೆನು ಇನ್ನಿತ ಸಭೆಟ್ ಎಲ್ಲಂದ ಕಾರ್ಯಕ್ರಮದ ಸಂಘಟನಾತ್ಮಕವಾದ ಮನ್ಪುಣ ಸಭೆದ ಅಧ್ಯಕ್ಷತೆ ನಮ್ಮ ಸಂತೋಷ್ ಶೆಟ್ಟಿ ಅಸೈಗೋಳಿ ಬಕ್ಕೊಂಜಿ ಪೊರ್ಲುದ ಒಂಜಿ ತಂಡ ಮಲ್ತದ ಜವಾಬ್ದಾರಿ ನಿಭಾಯಿಸಿನ ಕುಳ್ಳೇರಿ ಭಕ್ತಿರುಳ್ಳೇರಿ ಮಾತ್ರೆಗಳ ಒಂಜೇ ಒಂಜಿ ಪದೊಟ್ಟು ಧನ್ಯವಾದ.